ಶ್ರೀ ವಿಷ್ಣುಮೂರ್ತಿ ಜನಾರ್ದನ ಯಕ್ಷಗಾನ ಅಧ್ಯಯನ ಟ್ರಸ್ಟ್ದ ಮುಖೇನ ಯುಗಾದಿ ಏನಿದರ ಬುನಾದಿ ಪನ್ಪುನ ಪುದರ್ಡ್ ಈ ಕೂಟೋಡು ದಾಯ ಲೆಪ್ಪಾಗ ಇಂದೆತ ಉದ್ದೇಶ ದಾಯದ ಕೆಂಡ ಪಾತೆರಿಯರೆ ಪೋಣುಂದಾಂಡ ಹಲವಾರು ವಿಚಾರಗಳು ಕೆಲವಾದ ವಿಚಾರಗಳು ನಂಗೆ ಚರ್ಚೆ ಮನ್ಪೆರೆ ಐತ ಪೊಲಬು ಮನ್ಪೆರೆ ನಂಗೆ ಅವಕಾಶ ತಿಕ್ಕೋಡು. ದಯಕೆಂಡ ಇನಿ ಬರೆದು ಕೊರ್ನ ಓದುನ ಹೆಜ್ಜಿ ಮೊಬೈಲ್ ಕಡ ಕೊರ್ನ ತೂಪುಣ ಕುಲಿಜ್ಜಿ ಅಂಚ ಈ ರೀತಿ ಆಣಲ ಒಂಜಿ ಚೂರು ಆಣಲ ನಂಗೆ ನಮ್ಮ ಸಂಸ್ಕೃತಿ ನಮ್ಮ ಆಚಾರ ನಮ್ಮ ವಿಚಾರದ ಬಗ್ಗೆ ಜೋಕುಲಿಗೆ ವಿಶೇಷವಾದ ಮೂಲು ಕುಂಜಿನ ಆ ಕಿನ್ಯ ಜೋಕುಲು ಹಿಡಿದು ಬಂದು ಜವನೇರ್ನ ಮುಟ್ಟಾರ ಮಾತೆರೆಲ್ಲ ಒಂತೆ ಆಯ್ತಾ ವಿಚಾರ ತೆರಿಯಡು ಮನ್ಪುನ ಉದ್ದೇಶ ನಮ್ಮ ಈ ಕೂಟನು ಆಯೋಜನೆ ಮಂತದ. ಯುಗಾದಿ ಶಬ್ದನೆ ಬರ್ಪುಡು ಯುಗದ ಆದಿ. ಯುಗವು ಒಂಜಿ ವರ್ಷ ಲೆಕ್ಕ ಮನ್ಪುಡು. ಆ ವರ್ಷ ವಾರಿಕ್ಕೊಡು ನಂಗೆ ಅಗತ್ಯ ಬೂರುನು ಅವಳು ಇತ್ತೇನೆ ಕಣ್ಣು ಗೂರು ಶುರು ಮಾಡ್ತೀರ ತೋಜೆ. ಅಚ್ಚ ಒಂಜಿ ವ್ಯಕ್ತಿನ ಬದುಕಿನ ಒಂಜಿ ವರ್ಷ ಲೆಕ್ಕಾಚಾರ ದಾಯ ಬರ್ಪುನು ಕೆಂಡ ನಮ್ಮಕ್ಲಿಗೆ ಓವಿತ್ತನ್ನಲ್ಲ ಬಂಜಿದ ಬಡ ಹೋಗಿತ್ತಿನ ಕೃಷಿ ಅಪ್ಪಗ ಅಪ್ಪ ಒಂಜೊಂಜಿ ವರ್ಷದ ಲೆಕ್ಕಾಚಾರೋಡು ಅಕಲ ಬದುಕನ್ನು ಇಂಚೆಂಚ ಕಟ್ಟೋಡು ಇಂಚೆಂಚ ನಡಪೋಡು ಪನ್ಪುನ ಉದ್ದೇಶಕ್ಕೋಸ್ಕರ ಈ ಕಾಲೊಡ್ದು ಈ ಕಾಲದವರು ಬಿಟ್ಟ ಒಂಜಿ ವರ್ಷ ಐತ ವಲಯಡು ಮನ್ಪೊಡಾಯಿನ ಬೇಲೆ ಇಂಚ ಐತ ಬೊಕ್ಕ ಕೂಡ ಏನು ಕೂಡ ಪ್ರಾರಂಭ ಮನ್ಪೊಡು. ಒಂಜೊಂಜಿ ಹಂತ ಹಂತಡು ತಿಂಗಳು ವಾರ ವರ್ಷ ಮನ್ಪೊಡು ನರಮಾಣಿಗೆ ಒಂಜಿ ಗೇನ ಪುಟ್ಟೊಡಾಯಿನ ವಿಷಯ. ಈ ವರ್ಷ ಬಂದಾಗ ಯಾನ ಕಡೆ ನೆದ ಶೀರ್ಷಿಕೆ ಬಂತೆ ಯುಗಾದಿ ಏನಿದರೆ ಬುನಾದಿ. ಬುನಾದಿ ಬಂಡ ಮುದೇಲದ ಅರ್ಥ. ಯುಗಾದಿದ ಮುದೇಲು ನಾಡು ನಮ್ಮ ಮುದೇಲು ನಮ್ಮ ನಾಡೋಡು ಅಂಚ ಯಾನಿ ಪ್ರತಿ ಕಾರ್ಯಕ್ರಮ ಶುರು ಮನ್ಪುನಕಲ್ಲ ತುಳುನಾಡು ತುಳುತ್ತ ಮಣ್ಣದ ಉದಿಪ್ಪುದ ಬಗ್ಗೆ ಪಾತಿರದ ಪೊಕ್ಕ ವಿಷಯ ಪ್ರಾರಂಭ ಮನ್ಪುಂಡು. ನೇಡು ತುಂಬಿ ಯಾನ್ ಪಾತಿರದ ಅಂಚಿದ್ರ ಭಾಷೆಗಳನ್ನು ಕಿವಿ ಕೊಡ್ತಿತ್ತು ಒಂದು ಅವೇ ಏನು ಬಣ್ಣದ ನಿಖಿಲ ಮನಸ್ಸು. ತುಳುನಾಡು ಬಂಡ ಐತ ಬಗ್ಗೆ ಇರಾನ್ಲ ಜೋಕುಲು ವಿವರ ಕೊರಿಯರಿ ನಿಂಗೆ ಉಪಕಾರ ಇತ್ತು. ಅವನು ಮೂಲ ಭಾಷಣ ಕಿವಿ ಕೊರ್ತಿನ ತುಳುನಾಡು ಬಂಡ ದಾದಾಂದು ಬಣ್ಣದ ನಿಖಿಲ ಗೊತ್ತಿತ್ತು ನಾನು ನಟ್ಟು ಪಾತ್ರ ನಿಖಿಲ ಇನ್ನು ಪೊರ್ಲು ಅಂತ ಕೊರಡು. ಏರಾಡಲ ಜೋಕುಲು ತುಳುನಾಡು ದಾದಾಂದು ಬಣ್ಣ ವ್ಯಾಖ್ಯಾನ ಕೊರಿಯರಿಂದಾಂಡ ನೀನಾ ಮಲೋಡು. ನಿಖಿಲ್ನ ಭಾಷೆ ಯಾಂದಾಲ ನಿಖಿಲಿಗೆ ಇಂಚಿನ ಬರೋಡು ಬರ್ತದೆ. ಎದುಕೊಲೆ ಕೊಡವ ಆ ಹೆಚ್ಚ ಪೊರ್ತು ತೆತ್ತನೆ ಯಾಂಕಲ ಹೊಡಿಯುಂಡು ನಿಕ್ಲೆಗಿನ ಹೊಡಿಯುಂಡು. ಅಂಚ ತುಳುನಾಡಿಂದ ಬಂದಂಡ ಒಂಜಾರ್ತೋಡು ಸ್ವರ್ಗ ಬರ್ತುಂಡ ಯಾರು ದಯಗೆಂಡ ನಮ್ಮ ಉಪ್ಪುನಂಚಿತ್ರ ಭೂಮಿ ಭರತಖಂಡ. ಭರತಖಂಡ ಭೂಮಿಗೆ ನಮ್ಮ ಜಗತ್ತಿಗೆ ಒಂದು ದೇವರ ಕೋಣೆ ಅಂತ ಬರ್ತಾರೆ. ಅತ್ತ ಜಗತ್ತಿಗೆ ಒಂಜಿ ಆ ದೇವರ ಕೋಣೆ ಇತ್ತಲ್ಲ ಆ ದೇವರ ಕೋಣೆದಲ್ಲಿ ಒಂಜಿ ಗರ್ಭಗುಡಿ ಇತ್ತು ನಾವು ನಮ್ಮ ತುಳುನಾಡು ಅಂತ ಯಾಕೆಂದ್ರೆ ನಮ್ಮ ಉಪ್ಪುನ ಪ್ರತಿ ಒಂಜಿ ಊರುಳ್ಳ ನಮ್ಮ ದೇವಸ್ಥಾನ ದೇವಸ್ಥಾನ ಈ ಊರು ಇತ್ತು ಜಗತ್ತಿನ ಓಲು ಕಂಡು ಒಂಜಿ ಊರು ಮಂಜನಾಡಿದ ಊರುಡಿ ಉಪ್ಪುನ ಕ್ಷೇತ್ರಗಳೇನು ಸರಿ ನಾಡರೆ ಬೋಡುಂದಾಂಡ ಬೇತೆ ಊರಿಗೆ ಪೋಡು ಇತ್ತು ಸಾರಾಮಾಣಿ ಭೂತ ನಮ್ಮ ಊರುಡೆ ಅಂಚಿತ್ರ ಒಂಜಿ ವಿಶೇಷವಾದ ಚಿತ್ರ ಊರು ನಮ್ಮ ಪುಟ್ಟುದು. ಇನ್ನು ಈ ಯುಗಾದಿದ ವಿಷಯ ಬರ್ಕೊಂಡು ತುಂಬು ತುಳುನಾಡದ ಬೆಮ್ಮೇರಿನ ಬಗ್ಗೆ ಯಾನ ವಿಷಯದ ಎಪ್ಪುವ ಬೆಮ್ಮೇರು ಪಂಡ ಏರಿ ಕೇಂದ್ರಲ್ಲ ಹಿಂಗೆ ಉತ್ತರ ಬರ್ಪಿಸಿ ಬೆಮ್ಮೇರಿಂದ ಬಂಡ ದೇವೇರು ಏರು ಬೆಮ್ಮೇರು ನಮ್ಮ ಮಾತೆರೆಗ್ಲ ಯಾನು ನೆಡು ದುಂಬುಲ ಪಂಡಿಗೆಲ್ಲ ಕೊಡೆ ಜನಕ್ಕಳಿಗೆ ಬುದ್ಧಿ ತಿರುಗಿ ನೀಡು ದುಂಬು ಮಂಗಡಿಂದ ಮಾನವ ಶಾಲೆ ಓದುತ್ತೇವೆ ಅವು ಏರು ಬರ್ತದೆ ಮಂಗಡಿಂದ ಮಾನವ ಎವಲ್ಯೂಷನ್ ಥಿಯರಿ ಅಂತ ಬರ್ಕೊಂಡು ಅವು ಏರು ಬರ್ತದೆ. ಶಾಲೆಗೆ ಹೋಗಿ ಕ್ಲೆಡಕ್ಕೆ ಏನು ಏನು ಬೆಂಗ್ಳೂರು ಕ್ಲೆಡಕ್ಕೆ ಏನು ಡಾರ್ವಿನ್ನ ಥಿಯರಿ. ಆ ಎವಲ್ಯೂಷನ್ ಥಿಯರಿದ ಪ್ರಕಾರ ಒಂದು ವ್ಯಕ್ತಿ ನಾವು ಮಂಗರ್ದು ಮಾನವೇ ಅಂತ ಬರ್ತದೆ. ಮಂಗಗಳ ನಂಕಲು ವ್ಯತ್ಯಾಸದ ಬಣ್ಣ ಒರ್ತಿ ಅಲ್ಲ ಬಣ್ಣ ಬುದ್ಧಿ ಒಂದು ಚಿನ್ನ ಪೂರಲ ಒಂಜಿ ಆಯ್ತಾ ನಂಕಲಾಕಲೆಲ್ಲ ಚರ್ಮ ರೋಮ ಕಂಬಿಂದ ಬಿಟ್ಟು ಪೂರಲ ಹೋಗಿ ಅಂಚಂಡ ನಂಕ ಆ ಬುದ್ಧಿ ಪುಲೆನಗ ಇತ್ತೆ ನಂಗೆ ಕೆಲವರಿಗೆ ಬರ್ಪುಂಡು ಹೌದಾದೆ ಅಣ್ಣ ಹೌದ ಇಂದುದ ಈ ಮಂಜಲ್ ಪೇಂಟ್ ಹಾಕಿದ್ದೀರಿ, ಇಂದುದ ಈ ನೆಲಕ್ಕೆ ಕಲ್ಲು ಹಾಕಿದ್ದೀರಿ, ಕಲ್ಲು ಹಾಸಿದ್ದೀರಿ, ಅವು ಎಲ್ಲ ದಾದ ಕಾರ್ಯಕ್ರಮ ಅಂತ ಮಾಡಿದ್ರೆ ನಮಗೇನು ಈ ಪ್ರಶ್ನೆ ಹತ್ರ ನಮ್ಗೆ ಈ ಇಡೀ ಜಗತ್ತಿಗೆ ಪ್ರತಿಯೊಂದಿನ ಮೂಡರ ಕಾರಣ. ದಾಯ ಮಂಗೆ ಮಾನವ ಎಂದಕ್ಕೆಲ್ಲ ಪ್ರಶ್ನೆ ಮಾಡಿದ ಮಾನವ ಅವು ನಾವು ಹೋಳುಕೊಂಡಲ್ಲ ಕೊಡಲಿ ಒಂಜಿ ಪ್ರಶ್ನೆ ಪಾಡು ನಡೆದಾತ್ರ ಲಗತ್ತು ಜಗತ್ತು ಬರ್ಪಿನಿ ಅವು ಮೂಡುದು ಬರ್ಪಿನಿ. ದಾಯ ಕೇಳಿದಂಡ ಇಂದು ದಾಯ ಎಂದು ಕೇಳಿದ ಕೈ ಕೈ ಉತ್ತರ ನಾಡೋದು ಗೊಪ್ಪೆ ಉತ್ತರ ನಾಡರೆ ಪೋಣಗ ಒಂಜಿ ಸುತ್ತು ತಿಕ್ಕ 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 ತಿಕ್ಕದು ಓಹೋ ಇಂಚನ ಇಂಚನ ಬಂದು ದಾಯಕ ಒಂದು ಉತ್ತರ ನಾಡದು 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 ಪೋಣಗ ಒಂಜಿ ಜಗತ್ತು ಸೃಷ್ಟಿಯಾಪು. ಇಂದು ಲಾಯಿನಂಚನೆ ಮಿತ್ತದ ಬಾಣ ಏರು ಸೃಷ್ಟಿ ಬಂದನಿ, ಈ ಗಾಳಿ ಒಲ್ತುರ್ದು ಬರ್ಪಿನಿ, ಈ ನೀರು ಒಲ್ತುರ್ದು ಬರಪುಣಿ, ಸೂ ಒಲ್ತುರ್ದು ಲಕ್ಕುಣಿ, ಮರ ಏರು ಸೃಷ್ಟಿ ಮಾಡ್ತದೆ. ಈಗ ಪ್ರಶ್ನೆಗೆ ಪ್ರಶ್ನೆ ಪ್ರಶ್ನೆಗೆ ಪ್ರಶ್ನೆ I ಕಾಯನಾದ ಉತ್ತರ ಗುರಿ ಇತ್ತೆ ನಿಕುಲ್ದಾದ ಉತ್ತರ ಕೊಡ್ತಾರೆ ನೀನು ಪೂರ ಸೃಷ್ಟಿ ಮಾಡ್ತಾರೆ ಕ್ಲಿಯರ್. ಆಣಿ ಆಗ ಪುದರ್ಲ ಗೊತ್ತು ಜನ ಆಲ ಗೊತ್ತು ಜನ ಈ ಆ ಸೃಷ್ಟಿ ಮಂತನಿಗೆ ಯಾಣತ್ತು ಈ ಸೃಷ್ಟಿ ಮಲ್ತನ ಯಾಣತ್ತು ನಮ್ಮ ಕಾಲೋಡು ಮೆತ್ತು ದಾದ ಮಲ್ಪುಣ ಬಣ ಏರ್ಲಾಗ್ತಂದಾಂಡ ಒರಿ ಉಲ್ಲೇರು ಮಿತ್ತು ತುಯ್ಯಿ ಮಿತ್ತು ತೂನಗ ಏರು ತೋಜಿನಿ ದೇವರು ತೋಜುವರ ದೇವೇರು ತೋಜೇರು ಬಾಣ ತುಯ್ಯಿ ಅವ ಮಾತೆಲ್ಲ ತೋಡು ನಾನು ಓದು ತೋಡು ಮಿತ್ತು ತೋಡು. ಅಪ್ಪ ನಮ್ಮದು ಮಿತ್ತು ಒರಿ ಉಪ್ಪೇನು ಮಲ್ಪುಣ ದೇವರಿಗೆ ಅರೆಗೆ ಒಂಜಿ ಪುದರ್ ಕೊರಡತ್ತ ನಮ್ಮ ದೇವೇರನ್ನು ಪುದರ್ ಕೊರಿಯ ಅಪ್ಪಗ ದಕ್ಕಲ ಒಂಜಿ ಪುದರ್ ಕೊರಡು ಬಣ್ಣಗ ದಾದ ಕೊರಿಯರು ಆ ಪೆರು ಮಲ್ಪುಣ ಶಬ್ದ ಪೆರ್ಕುಡೆಗೆ ಎಂದು ಪರ್ಬೇಕು ದಯ ಪೆರ್ಕುಡೆ ಆಯ್ತು ನೀವು ಎಲ್ಲಿ ಎಲ್ಲಿ ಮಲ್ಲ ಅಣಗ ಪೆರ್ಗುಡೆ ಅಂತ ಪೆರು ಶಬ್ದದ ಅರ್ಥ ಮಲ್ಲ. ನಮ್ಮ ಹಿರಿಯಾಕುಲು ಇತ್ತೆ ಪಂಪ ತುಳುಟು ಪೆರಿಯಾಕುಲು ಪನ್ಪಿನಿ ದಾಯ ಪೆರಿಯಾಕುಲು ಪನ್ಪಿನಿ ಮಲ್ಲಕುಲು ದಾಲ ಕೊಡ್ಚಿ ಪೆರ್ಮರಿ ಅಂತಾರೆ ಪೆರ್ಮರಿ ದಾಯ ಪೆರ್ಮರಿ ಆತೀನಿ ಮರಿ ಬಣ್ಣ ಹುಚ್ಚು ಮರಿ ಹಿಡಿದು ಮಲ್ಲವು ಪೆರ್ಮರಿ. ಅಪ್ಪಣ ಈ ಪೆರು ಶಬ್ದ ಕನ್ನಡಗ ಪೋಣಗ ಹೆಕಾರ ಬನ್ನಗ ಪೆರ್ಕುಡೆ ಬೋದು ಹೆಗ್ಗಾಣ ಮಲ್ಲ ಮರ ಬದಲು ಹಕಾರ ಬನ್ನಗ ಹೆಮ್ಮರ ಹೆಜ್ಜೆಯನ್ನು ಬಣ್ಣದ ಕೆಲವು ಪುದರ್ಗಳು. ಈ ಪೆರು ಶಬ್ದ ತುಳುಕು ಬಣ್ಣಗ ಬಕಾರಗ ಬಣ್ಣಗ ಬೆರುಮ ಅಂತ ನಮ್ಮದು ಮಾತ ಮಲ್ಲ ಏನೌದಾಗ ಬೆಮ್ಮೆ ಅರೆ ಆಕಾರ ಹೆಜ್ಜಿ ರೂಪ ಹೆಜ್ಜಿ ಬಣ್ಣ ಹೆಜ್ಜಿ ವಸ್ತ್ರ ಹೆಜ್ಜಿ ದಾಲ ಹೆಜ್ಜಿ ಕಣ್ಣಗ ತೋಜುವೆ ತೋಜುವೆ ಬಾಣೋಡು ಬಾಣನೇ ಹಾರ್ತೇವೆ ನೀರಿಡ್ಲ ಅರುಳಿ ಗಾಲಿಡ್ಲ ಅರುಳಿ ಮಾತ ದಿಕ್ಕಡ್ಲ ಅರುಳಿ ಅರೇಗೆ ನಮ್ಮ ಪೊನ್ನ ಪುದರು ಬೆಮ್ಮೆ ಪಕ್ಕ ಒಂಚೂರು ಭಾಷೆ ಎಡ್ಡೆ ಅರೆ ದೇವೇರೆ ಅಂಚಾದೆ ನಮ್ಮ ನೆನಪು ದಿವಡಾಡಿ ನಮ್ಮ ತುಳುನಾಡದ ಮೂಲ ದೇವೇರನ ಪುದರು ಬೆಮ್ಮೇರೆ. ಆ ಬೆಮ್ಮೇರನೆ ನಾನಾ ರೂಪಡು ವಿಷ್ಣುಮೂರ್ತಿ ನಮ್ಮ ದೇವೇರನ ಪುದರ್ ಇತ್ತು ಆರ್ಲ ಆರೆ ಪಿದಾಯ್ಡು ಉಮಾಮಹೇಶ್ವರಿ ಅವುಲ ಆರೆ ತಲಪಂಡು ದುರ್ಗಾ ಪರಮೇಶ್ವರಿ ಅದು ಪೊನ್ನ ರೂಪಡು ಆರೆ ಅಂಚಾದ ಜಗತ್ತಡು ಕೂಡ ಪೂರಾ ಶಕ್ತಿಯನ್ನು ಮೂಲದ ಅರ್ಥವನ್ನು ತುಳುವೇರು ಆ ಕಾಲಡು ಪೊಟ್ಟು ಬೊಡಿಬರ ವಿದ್ಯೆ ನರಮಾಣಿಲು ಬೆಮ್ಮೇರೆ ಈ ಮೂಲ ಬೆಮ್ಮೇರೆ ಬಗ್ಗೆ ಪ್ರತೀಕ ಹೌದಾ ನಮ್ಮ ಪಾತ್ರೆಯನ್ನು ಕೂಟೋಡಿ ಅವ್ರು ದೀತ್ರ ಚೀತ್ರ ಸ್ವಸ್ತಿಕೆ ದಾಯ ಸುತ್ತೇದಿ ಕಾರ್ಯಕ್ರಮ ಮಲ್ತಾ ದಾಯ ಹಾನಿ ಸುತ್ತೇಡ್ದು ಶುರು ಮಲ್ತೆ ದಯಕೆಟ್ಟ ನಮ್ಮ ಹೂ ಕೆಲಸ ನಡಪುನಗಲ ಒರ್ಲರಿ ಒಂಜಿ ತಾರೆ ಒಂಜಿ ಮಗಡೆಲ್ಲ ಬಜ್ಜೆ ಒಂಜಿ ಬೊಂಬೆಲ್ಲ ಕಣವು ದೇವರಿಗೆ ಕಾಣಿಕೆ ದೀವು ಐದು ಬೊಕ್ಕ ಶುರು ಮಾಡಿಕೊಳ್ಳೋದು ನಮ್ಮ ಸಂಪ್ರದಾಯ. ಆ ತೀರ್ಪು ನಮ್ಮ ದೇವರಿಗೆ ತುಪ್ಪ ನಂಗೆ ದೇವಸ್ಥಾನ ಬೋಡೊಂದಿಜ್ಜಿ ನಂಗೆ ಹೂ ಕ್ಷೇತ್ರ ಹೂ ಜಾಗೆ ಬೋಡುಂದಿಲ್ಲ ಇಜ್ಜಿ ಎನ್ನ ಇಲ್ಲಡು ದಾದ ಇಜ್ಜಿನ್ನಲ್ಲ ಒಂಜಿ ತಾರೆ ಒಂಜಿ ಅರಿ ಒಂಜಿ ಬಜ್ಜೆ ಒಂಜಿ ಐದು ಬಚ್ಚಿನ ದಿಕ್ಕಂದ ಇಜ್ಜಿ ಅಪ್ಪಗದ ಅಂಚಾದ ಆ ತೀಟು ಒಂಜಿ ದೇವರಿಗೆ ತೂಯಿನಾಕ ನಮ್ಮ ತುಳುವೆ ಅಂಚಾದ ಇದು ತುಯಿ ಸಾಕು ನಮ್ಮ ಮನಸ್ಸಲ್ಲಿ ಏಪೋಗ್ಲ ಅವು ದೇವರನ್ನು ಬಂದ ಗೌರವ ನಮ್ಮ ಮನಸ್ಸಲ್ಲಿ ಬರುದು. ಯಾನು ಹೂವೇ ಕೆಲಸದ ಬೋಲೆ ಮದ್ಮೆ ಬೋಲು ನನ್ನ ಸುರು ದೇವರಿಗೆ ಕಾಣಿಕೆ ನೀವು ಗಣಪತಿ ಕಡೆ ಮುಟ್ಟಲ ಹೂ ಕೆಲಸದ ಬೋಡು ದೇವರಿಗೆ ಕಾಣಿಕೆ ನೀವು ಅಂಚಾದ ತುಳುವೆರಿಗೆ ದೇವರಿಗೆ ಕೇಂದ್ರ ಆ ಸುತ್ತೆ ಐಕೆ ಸುತ್ತೆ ಅಂತ ಸುತ್ತೆ ಬಣ್ಣದ ನನಗೆ ಮಂಡಿಗೆ ಹಾಕೊಂಡು ಸುತ್ತೆ ಅಂತ ನೀವು ಅವು ಸುತ್ತೆ ಅಂತ ತುಳುವೆರಿಗೆ ಸುತ್ತೆ ಅಂತ ಬಂದ ಸುತ್ತಿಗೆ ಸ್ವಸ್ತಿಕೆಗೆ ಸುತ್ತಿಗೆ ಅಂತ ಸುತ್ತೆ ಅಂತ ನಾವು ಬರ್ಕೊಂಡು ಭೂತೋಲ್ಲ ನೇಮಲ್ಲ ಇನ್ನು ಸುತ್ತೆ ಅಂದೇ ಬರ್ತೀವಿ ನಮ್ಮ ಇಲ್ಲದ ದಿನ ನಾವು ಸುತ್ತೆ ಆ ಸುತ್ತೆ ನಮ್ಮ ಅವಳ ತುಳುವ ಸಂಪ್ರದಾಯ ಪ್ರಕಾರ ಅಡಿಕು ಉರ್ಪೆಲರಿ ಮಾಡಿದ ನಮ್ಮ ಗುಂಪುಣಿ ಒವ್ವರಿ ಆ ರೀತಿ ನಮ್ಮ ದೇವರಿಗೆ ತೂಪುನಿ ನಮ್ಮ ಬಲಂತೆ ಉಪ್ಪುನ ನಕ್ಕಲ ಬಲಂತೆ ನಮ್ಮ ಉರುಪೆಲು ಉಂಟು ನಂಗೆ ಅಂಚೆ ಉರುಪೆಲೆ ಅಂತ ಸುತ್ತ ಅಂಚ ನಮ್ಮ ದಾದ ತಿನ್ಪಣ ತುಳುವೆರೆಗೆ ಒಂಜಿ ಗಾದೆ ಉಂಟು ಉಂಡು ತಿನ್ನಿನವು ನಮಕ್ ಒರಿನವು ದೇವರಿಗೆ ನಮ್ಮ ಪೂರ ಅರೆ ಗೋರು ಗೋರ್ದು ತಿಂಡ ಒರಿದಿನ ಒಂಚೇರ ಅರಿಗೆ ತಿಂಡಿ ಅಂಚಾದ ನಮ್ಮ ಹೂವಿತ್ತುಗಳ ಅತ್ಯಂತ ಸರಳ ರೀತಿಯ ದೇವರನ್ನ ಆರಾಧನೆ ಮಂತ್ರಗಳು ತುಳುವೇರು ಆ ತುಳುವೇರಿನ ಆರಾಧನೆ ಶುರು ಬರ್ಪಿನ ಕಾಲ ಹೊಸ ವರ್ಷ ಮಾತೆರಲ್ಲಿ ವರ್ಷ ಶುರು ಆಡತ್ತ ಹೊಸ ವರ್ಷ ದಾಯ ಮಾಡ್ಲಿಕ್ಕೆ ಹೊಲಾಂಡ ಒಂಜಿ ತಿಕ್ಕಟ್ಟು ಶುರು ಆವಡತ್ತ ವರ್ಷ ಅಂತ ಬರೋಡು ನಾನು ಒಂಜಿ ಕಡಲೆ ಬೋಡು ಒಂಜಿ ಕೊಡಿಲೆ ಬೋಡು ಅಪ್ಪನ ತುಳುವೇರಿಗೆ ಶುರು ವರ್ಷದಾದ ಅಂತ ಪನ್ಪುನೆ ಅರ್ಥವು ನಮ್ಮ ಮಕ್ಕಳು ಬಾಣ ತೂಯಿನ ಕಡೆ ಪಣ್ಣೆ ಬಾಣ ತೂಯಿರು ಬಾಣ ಹೊಡೆದು ಅದು ತೂಜು ನಿಂತೆ ಮೋಡ ಮಾತ್ರನಾ ಸೂರ್ಯ ತೂಜುವುದು ಆ ಸೂರ್ಯನ ತೊಯ್ಯದು ಸೂರ್ಯ ಇತ್ತಿನ ಕಾರಣ ಪೋನಿ ಈ ವರ್ಷ ಆಯ್ನ ಚಲನವಲನ ಪೂಜಾ ಸೂರ್ಯ ಚಲನವಲನ ಹಾಕೊಂಡು ಬಣ್ಣ ಸೈನ್ಸ್ ಅಲ್ಲಿ ಬಿಡ್ತಿದ್ದೆ ಅವು ಸೂರ್ಯ ಚಲನವಲನ ಅಂತ ಭೂಮಿ ಚಲನವಲನ ಆ ಭೂಮಿ ಚಲನ ಸೂರ್ಯನ ಒಂಜೇ ತಿಕ್ಕಿಟ್ಟು ತೋಜುವೆನ ಆಯ ಸ್ಥಾನ ಒಂಜೇಂಜಿಗೆ ಬದಲಾಗ ಐದು ಅಪಗದ ಪರವಿಜ್ಜನಕಲು ತೂದು ಅವು ಎಂಚ ತಿರ್ಕೊಂಡು ನಮ್ಮ ಬದುಕಲಕ್ಕೇನು ತಿರ್ಕೊಂಡು ಪನ್ಪಿನ ಅಂದಾಜಿ ಮಲ್ತದೆ ಐತ ಆಧಾರಡು ವರ್ಷ ಗಂಟೆ ಬಂತೀರಿ ಐಕದಾದ ಬುಧರು ಸೌರಮಾನ ಯುಗಾದಿ ಸೌರಮಾನ ಸೌರಮಾನ ಸೂರ್ಯನ ಆಧಾರ ಮತ್ತು ದೀನಂಚಿತ್ರ ದಿನ ಅಪ್ಪಣ ತುಳುವೆರೆಗೆ ಹೋಗಿತ್ತಿನ ಯುಗಾದಿ ಸೌರಮಾನ ಯುಗಾದಿ 16 ನಕ್ಷತ್ರಗಳು ರಾಶಿಗಳು 24 ನಕ್ಷತ್ರ ಈ ಒಂಜಿ ನಕ್ಷತ್ರ ಬೊಕ್ಕೊಂಜಿ ನಕ್ಷತ್ರಕ್ಕೆ ಹೋದು ಅವು ರಾಶಿದ ಬದಲಾಣಕ ಆ ರಾಶಿ ಬದಲಾವಣೆ ಐಕ ತಕ್ಕ ಭೂಮಿದ ಚಲನವಲನ ಬದಲಾವಣೆ ರಾಶಿ ಮಣ್ಣಿಂಚಿನ ರಾಶಿ ಬಾಟ್ನಿ ಆಯ್ತಾ ಅರ್ಥ ರಾಶಿ ಬಾಟ್ನಿ ಈತ ನಮ್ಮ ಜಲ್ಲಿದ ರಾಶಿ ಅಲ್ಪ ಪೊಯ್ಯದ ರಾಶಿ ಅಲ್ಪ ಮಣ್ಣದ ರಾಶಿ ಅಲ್ಪ ನಕ್ಷತ್ರನ ರಾಶಿ ಅವು ನಮ್ಮ ಓದುನ ರಾಶಿ ರಾಶಿ ಎಂದು ಕಂಡ ಅರ್ಥ ನಕ್ಷತ್ರಗಳು ಒಟ್ಟು ಸೇರುವ ಜಾಗೆ ಅದು ಅಶ್ವಿನಿ ನಕ್ಷತ್ರ ಅನುರಾಧ ನಕ್ಷತ್ರ ಮತ್ತು ಬೇತೆ ನಕ್ಷತ್ರ ಅಲ್ಪ ಆ ನಕ್ಷತ್ರಗಳು ಒಂದು ಒಟ್ಟಾದಿತ್ತನೆಗೆ ರಾಶಿ ಆ ರಾಶಿ ಒಂಜಿ ರೂಪೊಡ್ದು ಆ ರಾಶಿಗೆ ಈ ಸೂರ್ಯನ ಕಿರಣ ಬುಡ್ದು ನಂಗೆ ಕತ್ತಲಿಗೆ ಆ ರಾಶಿ ತೋಜು ಆ ರಾಶಿ ಒಂಜೆರಡು ಒಂಜಿಗೆ ಬದಲಾಣಕ ಒಂಜಿ ಒಂಜಿ ತಿಂಗಳು ಬದಲಾವಣೆ ಬರ್ಪುನ ಕ್ರಮ ಅಂಚಾದ ತುಳುವೇರು 16 24 ನಕ್ಷತ್ರ 16 ರಾಶಿ ಒಂಜಿ ವರ್ಷ ಆ 16 ರಾಶಿ ಮೇಲೆ 16 ತಿಂಗಳು ಬರ್ತೇವೆ ಇಂದು ಒಂಜಿ ರೀತಿ ಸೌರಮಾನ ಅಂತ ಬಂಡೆ ಇನಿ ನಮ್ಮ ಆಚರಣೆ ಮಟ್ಟಿನ ಯುಗಾದಿ ಹೋಗಿ ಚಂದ್ರಮಾನ ಯುಗಾದಿ ಚಂದ್ರಮಾನ ಯುಗಾದಿ ವಾ ಆಧಾರದ ಬರ್ತಾನೆ ಈತ ನಮ್ಮ ಬಣ್ಣ ಸೂರ್ಯನ ಆಧಾರದ ಬಣ್ಣ ಕತ್ತಲೆ ಗೊತ್ತುಜು ಚಂದ್ರ ಅಪ್ಪ ಕೆಲವರು ಚಂದ್ರ ಅಂತ ಚಂದ್ರ ಇತ್ತಲೆ ಕಪ್ಪುವೇಣ ಅದು 15 ದಿನ ಬಲ್ಪುಡು ಪೋಯ್ 15 ದಿನ ಮಾಜೊಂದು ಬರ್ಪೆ ಅಪ್ಪ ಆ 15 ದಿನ ಬಲ್ಪುಡು ಬರ್ಪುಣ ಹೊರತು ಪುಣ್ಯಮೆಂದಲ 15 ದಿನ ಮಾಜೊಂದು ಬರ್ಪಿನ ಕಾಲುಡು ಬರ್ಪುಣ ಕಡೆತ ದಿನಕ್ಕೂ ಅಮಾವಾಸ್ಯೆ ಅಮಾವಾಸ್ಯೆ ಅಂತ ಬರ್ಪ ಇನ್ನೇನು ತೂಯಿನಾಕಲು ಏನೇ ಒಂದು ತಿಂಗಳ ಲೆಕ್ಕ ಬರ್ತೀವಿ ಆ ತಿಂಗಳು ಮೂಡುದು ಬರ್ಪಿನ ಆ ಪುಣ್ಣಮೆ ಹೊರಗೆ ಚಂದ್ರೆ ಮೂಡು ಜನ ಆಯ ಮೂಡುದು ತೆಗ್ ಆ ಮೂಡುದು ನಂಚಿನ ರೂಪ ಮಾಜಿ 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 ಮಾಜಿದ ಅಮಾವಾಸ್ಯೆ ಬರ್ತದೆ ಕೂಡ ಆಯ ಮೂಡುದು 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 ಒಂಜಿ ರೂಪಣ ಪೂರ್ತಿ ಆಯ್ತು ಆ ಇಡೀ ಪೂರ್ತಿ ಆಯ್ನ ತಿಂಗಳು ಒಂಜಿ ತಿಂಗಳು ಬಲ್ತೀವಿ ರಡ್ಡು ಒಂಜಿ ತಿಂಗಳು ರಡ್ಡು ಬರ್ಪುಣ ಅಮಾವಾಸ್ಯೆ ಬೊಕ್ಕ ಪುಣ್ಣಮೆ ಅಂಚ ಆ ಆಧಾರಡು ದಿನ ತಿಂಗಳು ಚಂದ್ರಮಾನ ಈತ ನಮ್ಮ ಪುಣ್ಣಮೆದ ದಿನ ಲೆಕ್ಕಾಚಾರ ಮಂತನ ಇನಿ ಎಲ್ಲ ಇನಿ ಹಾಂಡೆ ನಿಗಲು ಇನಿ ಬೋದು ಬಾಣ ತುಗಿಯರಂದಂಡ ನಂಗೆ ವಾರೂಪ ತೂಜುನು ಅಂದಾಜು ಮಾಡ್ಕೊಂಡು ಎಲ್ಲ ನಂಗೆ ಎಲ್ಲ ಈ 11 12 ತಾರೀಕು ದಾಟಿತ್ತುನಾಗ ಚಂದ್ರ ಇಂಚುಂಡು ತೋಲಿ ವ್ಯತ್ಯಾಸ ಇಚ್ಚ ಜೋಗ್ಲಿಗೂ ನಿದ್ರೆ ಹೇಳ್ಕೊಂಡು ಆ ಚಂದ್ರಮಾನ ಕಾಲಣ ತೂಯಿನಂಚಿತ್ರ ನಮ್ಮ ಏರಿಯಾಕಲು ಆ ಚಂದ್ರಮಾನ ಯುಗಾದಿ ಬರ್ಪುಣ ಕುದುರೆ ತೀರು ಚಂದ್ರಮಾನ ಯುಗಾದಿ ವಾ ದಿನ ಬರ್ಪಿನಿ ಇನಿತ ದಿನ ಬರ್ಪುಣಿ ನಾನು ಎಲ್ಲ ಇಡ್ತು ಚೈತ್ರ ಮಾಸ ಪ್ರಾರಂಭ ಪಣ ಇನಿ ಇಡ್ತು ಚೈತ್ರ ಮಾಸ ಪ್ರಾರಂಭ ಕೋಡೆ ಮುಟ್ಟ ತಿಂಗಳು ಪಾಲ್ಗುಣ ಬರ್ಪುಣ ತಿಂಗಳು ನಾನು ಎಲ್ಲ ಹಿಡಿದು ಪಕ್ಕ ಹೂ ತಿಂಗಳು ದಾಯ ಗಡಿ ಗಡಿ ಬಂದ್ಬಿಡಿಗೆ ಲಾಸ್ಟ್ ಗ್ಯಾಪ್ ಕ್ವಶನ್ಗೆ ನಿತ್ಯಗೆ ನನ್ನ ವೇರ್ಲ ಮಣಿ ಪೂಜಾರ ಗೊತ್ತರು ಪೂರ ಆಯ್ ಪಕ್ಕ ಕೇಳಿದ ಚೂರಾಗಲ ಕೆಬಿ ಕೊಡ್ತಾರೆ ಉಳ್ಳೇರ ಅಂತ ಹಿಂಗೆ ಗೊತ್ತಾವ ಆಯ್ಕೆ ಕೆಬಿ ಕೊಂಡೆ ಮತ್ತದ ಕೇಳುನಾಡ ಇನಿತ ಈ ತಿಂಗಳು ಹೋಗು ಇತ್ತೆ ನನ್ನ ನೆಕ್ಸ್ಟ್ ಬರ್ಪಿನವು ಚೈತ್ರ ಮಾಸ ಇದು ಚಂದ್ರಮಾನ ಯುಗಾದಿ. ಈ ಚಂದ್ರಮಾನ ಯುಗಾದಿ ಏರ್ಪುರ ಆಚರಣೆ ಮನ್ಪುವೆರ್ ಬ್ರಾಹ್ಮಣರು ಆಚಾರ್ಯ ವರ್ಗದಕುಲು ಅಂಚನೆ ಮಕ್ಕಳ ಗಟ್ಟೆಡು ಪುನಃ ಹಲವಾರು ವರ್ಗದಕುಲು ಈ ಚಂದ್ರಮಾನ ಯುಗಾದಿ ಪ್ರಾರಂಭ ಆಚರಣೆ ಮನ್ಪುವೆರ್. ಅಂಚಾದಿ ನಮ್ಮ ದೇವರನ ಆರಾಧನೆ ಎಲ್ಲ ಈ ಯುಗಾದಿ ಭಾರಿ ಪ್ರಾಧಾನ್ಯ. ಯಾಕಂದ್ರೆ ಅರ್ಚಕ ವರ್ಗದ ಮುಖ್ಯ ಆಯ್ಕೆ ನಮ್ಮ ಆ ಬ್ರಾಹ್ಮಣ್ಯನ ಬುದ್ಧರಡು ನಮ್ಮ ಆಚರಣೆ ಮನ್ಪು. ಆನ ತುಳುವೆರಿಗೆ ಹೋಗು ಯುಗಾದಿ ಯಾಕಡೆ ಬನ್ನಿ ಸೌರಮಾನ ಯುಗಾದಿ ಯಾಪ ಬರಪುಣಿ ಬಿಸು ತಪ್ಪಾಗ ಅಂಡ ದುಮ್ನಣಿಗೆ ಮಾಡ್ತಾನೆ ಬಿಸು ಏ ಹೊಸ ವರ್ಷ ಅವು ಸಂಕ್ರಮಣದ ಲೆಕ್ಕೋಡು ಬರ್ಪಿನಿ. ತುಳುವೆರಿಗೆ ವಾ ಲೆಕ್ಕಾಚಾರದ ತಿಂಗಳು ಬರ್ಪಿನಿ ಸಂಕ್ರಮಣದ ಲೆಕ್ಕೋಡು. ಚಂದ್ರಮಾನ ಯುಗಾದಿ ದಕ್ಕಲಿ ಚಂದ್ರಮಾನ ಆಚರಣೆ ಮನ್ಪುನಕ್ಲೆ ವಾ ಲೆಕ್ಕೋಡು ತಿಂಗಳು ಬರ್ಪಿನಿ ಪುಣ್ಣಮೆದ ಲೆಕ್ಕೋಡು. ಅಂಚ ಆ ವರ್ಗದಕ್ಲಿಗೆ ಇನಿಸು ಯುಗಾದಿ ಇಂದಾಂಡ ನಂಕ್ ಸಂಕ್ರಾಂತಿ ಬಿಸು ಸಂಕ್ರಾಂತಿ ಐಕ್ ಆ ಸಂಕ್ರಾಂತಿ ಮನ್ಪೊಡು ಅಂದಾಂಡ ತಿಂಗಳು ಒಂಜಿ ಪುದರ್ ಕೊರಡಂತ ಚೈತ್ರ ಅಶ್ವೀಜ ಇಂಚಿತ್ರ ಪುದರ್ಡು ನಮ್ಮ ಪಾಲ್ಗುಣ ಅಂದ್ ಪಂಡದು ಸಂಸ್ಕೃತದ ಪುದರ್ ಉಂಡು. ತುಳುತಕ್ಲೆಗ್ ತುಳುತನೇ ಪುದರ್ದ ಕ್ಯಾಲೆಂಡರ್ ಉಂಡು. ಏರ್ ಪನ್ಪೆರ್ ಅಕ್ಲೆಗ್ ಒಂಜಿ ವಿರಾಮ ಒಂಜಿ ನಾಲ್ ಪುದರಂಡ ಬರೋಡು. ಅವು ಒಂಜಿ ಪಾಸ್ ನನ್ನ ರಡ್ಡ್ ಹಾಂ ಹಾಂ ಬೇಸ್ಯ ಹಾಂ ಸುರುತ್ತ ರಡ್ಡಿಲ್ಲ ನಡುತ್ತ ರಡ್ಡಿಲ್ಲ ಜೋರಾಯಿನ ತಾಟಿ ಹರಿಗಣ್ಣ ಕೊಡು ಜೋಕ್ಲೆ ಕೂಡ ಈ ಕಾರ್ಯಕ್ರಮ ಅಂತದನಿ ಜೋಕ್ಲೆಗ್ ಒಂದೇ ತಿರಿಯೋಡು. ಅಂಚ ಸುರುತ್ತ ತಿಂಗಳು ಪಕ್ಕು, ರಡ್ಡೆ ತಿಂಗಳು ಬೇಸ್ಯ, ಮೂಜನೇ ತಿಂಗಳು ಕಾರ್ತಿಕ, ನಾಲ್ನೇ ತಿಂಗಳು ಆಟಿ. ಆಟಿ ಮಾತ್ರ ಸದಾರ ಜನಕ್ಕೆ ಗೊತ್ತುಪ್ಪು ಕೈಪೆ ಕಸಾಯ ಬರ್ತಾರಲ್ಲ ಚೂರು ದಿನ ಕುಲ್ದುಪ್ಪು ಆನೆ ಒಂಚೂರು ಬೆಲ್ಲ ಅಲ್ಲ ತಿಂದು ಅದರಲ್ಲಿ ಮೆತ್ತದ ಗಂಜಿ ಅಲ್ಲ ತಿಂದು ಪರ್ದುಪ್ಪರು ಕಸಾಯನ ಬರೆಯಾರ ಮೆತ್ತದ ಗಂಜಿ ಅಲ್ಲ ತಿಂದುಪ್ಪುನಕಲು ಇಲ್ಲಿ ಜೋಕ್ಲೆ ಗೊತ್ತುಲ್ಲ ಆಟಿಗೆ ಎಂದಾರ ಒಂಜಿ ದರ ಬಾಕಿದ ಒಂಜಿ ಕೇಳಿಜ ಮೈಕ್ ಜೋರು ಕೂಡ ಆಟಿಗೆ ಜರ ಓ ನನ್ನ ನನದುಂಬಗಲ್ಲ ಅಮ್ಮಡ ಕೇಳಿ ಆಟಿ ಏಪ ಅಮ್ಮ ಅಂತ ಅವೇ ಕೇವರ ಹಾಂ ಮೀಗೇನು ಹಾಂ ಶಬಾಷ್. ಅಂಚ ಈ ಆಟಿ ತಿಂಗಳು ಕರಿಬೊಕ್ಕ ಬರ್ಪುಣಿ ಸೋಣ ಐದೊಕ್ಕ ನಿರ್ನಾಲ ಅಥವಾ ಕನ್ಯಾ ತಿಂಗಳು ಅಂತ ಬರ್ಪ. ಐತ ನೆಕ್ಸ್ಟ್ ಬೊಂತೀರು, ಐದೊಕ್ಕ ಜಾರ್ದೆ, ಐದು ಬೊಕ್ಕ ಪೆರಾರ್ದೆ, ಪೊಣಿ ಮಾಯಿ ಸುಗ್ಗಿ. ಇತ್ತೆ ನಮ್ಮ ತಿಂಗಳುಲ್ಲ ಸುಗ್ಗಿ ತಿಂಗಳು ನೆನಪುದಿಲ್ಲ. ಪುರಾಲ್ದ ಜಾತ್ರೆ ಶುರುವಾಗ್ನ ತಿಂಗಳ ಸುಗ್ಗಿ ತಿಂಗಳು ಎರಲ್ಲ ಕೆಂಡ ಪುರಾಲ್ದ ಜಾತ್ರೆದ ಜಾತ್ರೆದ ಮೊಬೈಲ್ ಬರ್ಪುನದ ಅಪ್ಪ ನೆನಪುದಿಲ್ಲ ಸುಗ್ಗಿ ತಿಂಗಳು. ಮನ್ನೆರಡು ದೇವಸ್ಥಾನದ ಜಾತ್ರೆ ಆಗುವ ತಿಂಗಳು ಜನವರಿ ತಾಪುನ ಜಾತ್ರೆ. ಆ ಜನವರಿಗೆ ಪಕ್ಕು ನಾನು ಶುರುವಾಗ್ಲಿ ಎಲ್ಲಂಜಿ ಏಪ್ರಿಲ್ ಬಿಸು ಸಂಕ್ರಾಂತಿ ಆಪುನಂತ ಐದು ಪಕ್ಕ ಪಕ್ಕು ಜನವರಿಗೆ ನಮ್ಮ ಜಾತ್ರೆ ಆಪುನ ಪೆರಾರ್ದೆ ಕರೆದು ಪೊಣಿ ತಿಂಗಳ ಪುಯಿಂತೇಲು ಪುದರ್ ಪೊಣಿ ತಿಂಗಳು ಜಾತ್ರೆ ಆಪುನ. ನಮ್ಮ ಪದವಳಿಘಟ್ಟದ ಜಾತ್ರೆ ಆಪುನುವ ತಿಂಗಳು ಪೆರಾರ್ದೆ ತಿಂಗಳು ನಿಕುಲ್ ನೇಮ ತುತ್ತಾರೆ ಮಂಜಾಡ್ದ ಬಂಡಿಡು ಆ ಜಾತ್ರೆ ಆ ಟೈಮ್ ಆಪುನಿ ಬಂಡಿ ಜಾತ್ರೆ ಬೇಸಿ ತಿಂಗಳು ಆಪುನಿ. ನಿಕ್ಲ ಐಕ್ ಬರ್ಬೋದು ಕೊಡಿ ಅಡಿಗೆ ಬರ್ತದೆ ಖಾಲಿ ಗಂಧ ಬರ್ತದೆ ಸೀದ ಸಂತೆ ಇರ್ಬೋದು ಕುರ್ಲೆಲ್ಲ ಸಾವ ಜೋಕುಲ ಸಂತೆ ಎಲ್ಲ ತುತ್ತು ಬೈದಿ ನೇಮದವು ಒಂಜಿನ ಅರಮನೆ ಉತ್ತುಜು ಅವಳು ಪೋದು ಕೆವಿ ಕೊರೆಡ ಗೊತ್ತಾವಳು ಬೇಸಿಯ ಸಂಕ್ರಾಂತಿ ಕೊಡಿ ಏರ್ದು ಮೂಜಿಂತ ಉಚ್ಚೆ ರಡ್ಡಿಂದ ಪಾಪ ಬೆಟ್ಟಿ ಐದಿಂತ ಕೊರ್ದ ಗಟ್ಟ ಅದು ಅವಳು ಜೋರುಡು ಪನ್ಪೆರ್ ನಿಕ್ಲಿಗೆ ಎದ್ದು ಜನ ನೆನಪುದಿಲೆ ತುಳುವೇರಿಗೆ ತುಳುವೇರು ನಾನೇ ತಿಂಗಳು ನೇನು ಎಲ್ಲ ಈ ಕುಡಾರ ಎಂಗ್ಲು ಲೇಸ್ ಮಾತ್ರ ಮಾತೆಲ್ಲ ಕಡ್ಡಾಯ ಕೊಂಡ ನೆನಪು ಪಕ್ಕುರ್ದು ಸುಗ್ಗಿ ಮುಟ್ಟ ಪಗ್ಗು ಬೇಸಲ್ ಕಾರ್ತೆಲ್ ಆಟಿ ಸೋಣ ನಿರ್ನಾಲ ಬೊತ್ತೇಲು ಪೆರಾರ್ದೆ ಜಾರ್ದೆ ಪೆರಾರ್ದೆ ಪೊನಿ ಮಾಯಿ ಸುಗ್ಗಿ ಪತ್ರಾಡು ತಿಂಗಳಿಗೆ ಜನವರಿ ಫೆಬ್ರವರಿ ಬಡಬಡ ಬರ್ಕೊಂಡು ದಾಣಿ ಬರ್ಪುಜಿ ಮಾತೆಲ್ಲ ಈ ಪುದರ್ ನೆನಪುದಿ ದಯಕೇಡು ಇನಿ ನಮಕ್ ತೆರಿದಿಂದಾಣ ನಮ್ಮ ಮಕ್ಕಳು ದುಂಬದಕ್ಲು ನಿಕ್ಕಲು ನಾಣ ದುಂಬದಕ್ಲೆ ಪಣಿಯರ ಉಂಡ ನಿಕ್ಕಲಿಗೆ ಬರ್ಪುಜಿ. ಅಂಚ ಅದು ತುಳುವೆರೆಗೆ ತುಳುವ ತಿಂಗಳುಂಡು. ಆ ತುಳುವ ತಿಂಗಳು ವಾತಿನಡ್ದು ಪ್ರಾರಂಭ ಆಪಿನಿ ಬಿಸು ಪ್ರಾರಂಭ ಆಪಿನಿ. ಆ ಬಿಸು ಯಾಪ ಬರ್ಪುಂಡು ತಾರೀಕು ಗೊತ್ತುಂಡ ಅಂಬೇಡ್ಕರ್ ಹುಟ್ಟುದಿನ ದಿನ ಆ ತಾಳ ನೆನಪುದಿಲೆ ಆಣಿದ ದಿನ Bisu ಅವು ತುಳುವೆರೆಗ್ ಹೊಸ ವರ್ಷ. ಹೊಸ ವರ್ಷ ದಾಯ ವಿಶೇಷ ಅಂತ ಕೇಳಿದಂಡ ಒಂಜಿ ವರ್ಷ ಇಡೀ ನಮ್ಮ ಮಂತದ ಪೂರ ಹೊರಗೆ ಮುಗಿದು ಕೂಡ ಒಂಜಿ ಹೊಸತ್ತಾಯಿನಂಚಿತ್ರ ಎನರ್ಜಿ ಇಂದು ಅಲ್ಪ ಖುಷಿ ಜೋಶ್ ಬರ್ಪುಂಡು. ಇತ್ತ ನಿಕುಲು happy new year ಎಂದು ವಿಶ್ ಮಾಡ್ತದ್ದು ಜನವರಿ ಟು ವಿಶ್ ಮಾಡ್ಕೊಂಡು ಒಂಜಿ ಖುಷಿ ಬರ್ಪುಂಡು. ಎಲ್ಲೆಡ್ದು ಬೊಕ್ಕ ಕ್ಯಾಲೆಂಡರ್ ಚೇಂಜ್ ಆಪುಂಡು ಖುಷಿ. ಅವಕ್ಕ ನಿಜವಾದಲೇ ಕ್ಯಾಲೆಂಡರ್ದ ವರ್ಷ ಚೇಂಜ್ ಆಪುಂಡು ಅನ್ನೋ ಕಾರಣಕ್ಕೆ ನಮ್ಮ ಏನು ಆಚರಣೆ ಮಾಡ್ಕೊಂಡು ಅವು ತಪ್ಪತ್ತು. ಆಡ ತುಳುವೆರೆಗ್ ಅವೇನು ಹೊಸ ವರ್ಷ ಮಂತದ್ದು ರಾತ್ರಿ ಬಲಿ ಬರ್ತದ್ದು ದಾದ ದಾದ ತಂದು ಮರಳು ಗಡ್ಡದ ಕುಪ್ಪುಣ ಇರ್ತದೆ. ಬಿಸುತ್ತಾನಿ ಮಾತೆಲ್ಲ ಈ ವರ್ಷ ಒಂಜಿ ನೆನಪುತಿಲೆ ನಮ್ಮ ಹೊಸ ವರ್ಷವು ನಮ್ಮ ಹೆಚ್ಚು ಆಚರಣೆ ಮನ್ಕೊಡು ಬಿಸು ಕಣಿಗೀದ ಆಚರಣೆ ಮನ್ಕೊಡಿ. ನಮ್ಮ ಮಕ್ಕಳು ಬಿಸು ಕಣಿ ಬಣ್ಣದಾದ ನೀರಿಗೆ ಕಣಿ ತೋಡುನ ಬಿಸು ಕಣಿಯಿಂದ ಬಂಡ ನಮ್ಮ ದೇವರನ್ನ ಎದುರುಕು ಪೋದು ನಮ್ಮ ಇಲ್ಲಡಾಪಿನ ಫಲವಸ್ತು ಕಾಣಿಕೆ ಸೊತ್ತು ಲೇಕೊಣದು ದೇವರನ್ನು ಪದೀದು ದೇವರೇ ಈತು ವರ್ಷ ಈ ವರ್ಷ ಈತು ಮಾತ ಫಲ ಕಾಣಿಕೆ ದೀತ ನನದುಂಬದ ವರ್ಷ ಎಂಗ್ಲಿಗೆ ಈತೇ ಫಲವಸ್ತು ಈತ ಕಾಣಿಕೆ ಅಂತಂದ್ರೆ ಹೇಳಿದ ಹೆಚ್ಚಿಗೆ ಎಂಗ್ಲಿಗೆ ಒದಗಾಲಿ ಬಣ್ಣದ ಕೈ ಮುಗಿಯುವ ಬಿಸು ಕಣಿ ಆ ಕಣಿಕೆ ಕಾಣಿಕೆ ದೀಪಿನಿ ಎಂದು ಪನ್ಪ. ಮೂರು ವರ್ಷ ದೇವಸ್ಥಾನ ಬಿಸು ಕಣಿ ದೀಪಿರಿ ಏತು ಜನ ಬರ್ಪಾರ ಶಾಲೆ ರಜೆ ತಾನೆ ಈತನೇಟೆ ಜನ ಈ ವರ್ಷ ರಜೆ ಉಂಡು ತೋಜೋಡು ದಯಮಲ್ತದ್ದು ಆಣಿದ ದಿನ ಮಧ್ಯಾಹ್ನದ ಹೊರತು ದೇವಸ್ಥಾನದ ಬತ್ತದು ಬಿಸು ಕಣಿ ದೀಪಿನಿ ತೂಲಿ ಬಿಸು ಕಣಿ ದೀಪುನಿ ಎಂದು ಬಂಡ ಕೇರಳದ ವಿಷು ಎಂದು ಪನ್ಪ. ಬೆತೆ ಬೇತೆ ಜಾಗಡಿ ಈ ಬಿಸು ಹೊಸ ವರ್ಷ ಬೆತೆ ಬೇತೆ ಪುದರುಂಡು. ಇನಿ ನಮ್ಮ ಯುಗಾದಿ ಎಂದು ಪುದರ್ ಗೀತ ಕನ್ನಡದಕ್ಕಲ್ಲ ತೆಲುಗುದಕ್ಕಲ್ಲ ಯುಗಾದಿ ಪೇರು ಕೆ ಮಹಾರಾಷ್ಟ್ರನಿಗೆ ಪುದರ್ ಗುಡಿಪಾಡ್ಯ ಗುಡಿಪಾಡ್ಯ ಕೇರಳದ ವಿಷು ಎಂದು ಪುದರ್. ಅವೇ ಒಡಿಶಾಗ ಪೋನ ನವಸಂಕ್ರಾಂತಿ ಎಂದು ಬಾಲಿ ದೇಶದ ಸಮೇತ ನೀಕು ನ್ಯಾಪಿಂಗ್ ಈ ವರ್ಷ ಆಚರಣೆ ಅಪ್ಪಂಡ ಇಡೀ ನಮ್ಮ ಮೂರು ಮಾತ್ರ ಲೋಕಲೋಕಿಗೆ ಎಂದು ಹೊಸ ವರ್ಷ. ಈ ಹೊಸ ವರ್ಷನೇ ನಮ್ಗೆ ದಾದ ನೆನಪು ಜೀವನ ಸುರು ನಮ್ಮ ಈ ಕಾರ್ಯಕ್ರಮದ ಉದ್ದೇಶದಾದಕ್ಕೆ ಹೊಸ ವರ್ಷ ನಿಕ್ಲು ನೆನಪಿದ್ದೇನೆ ಜೋಕ್ಲು ಆ ಬಿಸುತ್ತಾಣಿ ಕಾಂಡಿ ಚೂರು ಬೇಗ ಲಕ್ಕಲಿ ಯಾಕೆಂಡ ಜೆತ್ತದು ಬೈಗೆ ಎನ್ಮಾಂಟೆ ಲಕ್ಕಂಡ ಬೊಕ್ಕ ದಾಲ ಇತ್ತು ಚಾಬರಿ ಎಲ್ಲ ಪುರ್ಸೊತ್ತಿದ್ದು ದಾಲ ಒಂದು ಬ್ಯಾಗ್ಲ ಪುರ್ಸೊತ್ತಿತ್ತು आणि ಚೂರು ಬೇಗ ಲಕ್ಕದು ಪೊರ್ಲು ಮೀದು ಅಪ್ಪೆಮ್ಮನ ಕಾರು ಬರ್ತದೆ ದೇವರಡಿಗೆ ಹೋದು ಹೊಸ ಗುಂಟು ತುತ್ತದು ದೇವರು ಈತು ವರ್ಷ ಮಟ್ಟ ನಂಗೆ ಹೊಸ ವರ್ಷ ಬಣ್ಣದ ಎಂಗ್ಲಿಗೆ ಇನ್ನಿಟ್ಟು ಪ್ರಾರಂಭ ಒಂಜಿ ವರ್ಷಡು ರಾಪಟ ಗುಬ್ಬಿಯ ಅಡಿಮೇಲೆ ಮಲ್ತ ದಾದ ಮಾತ ಮಲ್ತ ಅವು ಪೂರ ಬರಿ ಕುಪ್ಪಾಡಿ ನನದುಪ್ಪದ ವರ್ಷ ಆಡಲ ಎಂಗ್ಲು ಪೊರ್ಲು ಮನ್ಕೋ ಪನ್ಪುನ ಉದ್ದೇಶ ನಿಕ್ಲು ಕೈ ಮುಗಿಯರ್ನಾಡ ಅವೇ ನಂಗೆ ಹೊಸ ವರ್ಷ. ನಿನ್ನ ಕೇಂಡಿ ಬೊಕ್ಕಲ ನನ್ನ ಮನ್ಪಂಗಿನಕಲು ಏರು ನಿಂಗೆ ತೂಡು ಅಂಚಾದ ಹೊಸ ವರ್ಷ ಅಂದ ಪಂಡ ನಂಗೆ ಹೋವು ಬಿಸು. ಈ ಬಿಸುತ ದಿನ ನಮ್ಮ ದಾದ ಮಲ್ಕೊಡು ಆತು ಮಂತನೇ ಯಾರಂದು ಇಡೀ ವರ್ಷ ಎನ್ನ ಬದುಕು ಇಂಚಾವಡು ಬಡ್ದು ನಿಕ್ಲು new year resolution ಅನ್ನು ಮಲ್ಪುವರು. New year resolution ಮಾಡೋದಾದ ಅವರಪ್ಪ ಬತ್ತಂತಲ್ಲ ಆ new year resolution ಕಡೆ ಬಿಸುತ್ತಾಣಿ ಎನ್ನ ಬದುಕಡು ದಾದ ಮಾತ ಮಲ್ಪೊಡು ಆಲೋಚನೆ ಮಲ್ಪೊಲೆತ್ತ. ಈ ವರ್ಷ ಎಂಕೊಂಜಿ ನಾಳೆ ಪ್ರೈಸ್ ಹಾಕೊಡು ಎನ್ನ ಪರೀಕ್ಷೆ ಯಾನ್ ಎಡ್ಡೆ ಮಾರ್ಕ್ ತೆಕ್ಕೊಡು ಯಾನ್ ಈ ವರ್ಷ ದಾದಾಂಡಲ ಸಾಧನೆ ಮಲ್ಕೊಡು ಸಾಧನೆ ಬಣ್ಣ ಎಲ್ಲ ಬೋದು ಬಲ್ತೊಂದು ಬಂದು ಹಾಕದು ಬರೋಡು ಅಂದಲ ಆಗ್ತದಲ್ಲ ಪ್ರೈಸ್ ಸಿಕ್ಕೊಂದು ಬರೋಡು ಪ್ರಯತ್ನ ಮಾಡ್ಕೊಳ್ಳಿ. ಓಲಾಡಲ್ಲ ನಂಗೆ ಅವಕಾಶ ತಿಕ್ಕಿನಾಗ ಮಂಜನಾಡಿದ ಪುದಾರ್ನ ಮಿತ್ತದ ನೋಡಿ ಬಂದು ಖುಷಿ ಇಟ್ಟು ಈ ವರ್ಷ ಎಂಕುಲು ದಾದಾಲೊಂದು ಮಲ್ಪುವ ದೇವಸ್ಥಾನಕ್ಕೆ ಹೋದು ದಾದಾಲ ಬೇಲೆ ಮನ್ಪು ಇಂಗ್ಲು ವರ್ಷ ಈ ಕರಿ ವರ್ಷ ಎಂಕುಲು ಪೂರ ರಜೆ ಬಾಡ್ದು ಬಚ್ಚೆಲ್ ಮಂತದ್ದು ಮ್ಯಾಚಿಗೆ ಪೋಯ ಪೂರೆಕ್ಲು ಪೋಯ ಈ ವರ್ಷ ಒಂಜಿ 4 ದಿನ ಎಲ್ಲ ಜಾತ್ರೆ ಬರ್ತದೆ ಇಂಗ್ಲು ಬೆನ್ಕ ಆ ಈ ವರ್ಷ ಇಂಚಿನ ಆತನು ಬಣ್ಣದ ನಮ್ಮ ಲಾಸ್ಟ್ ಬಂಡ ಎಲ್ಲ ಬಿಸುತ್ತ ದುಮ್ನಾಣಿ ಕೂಡೊಂದು ಆಲೋಚನೆ ಮಾಡ್ಕೊಂಡು ರಾತ್ರಿ ಈ ವರ್ಷ ದಾದ ಮಾತ ಮಲ್ತೆ ದಾದ ಕರ್ತ ಮಾಡಿ ಅಪ್ಪ ಆಲೋಚನೆ ಮಾಡ್ಕೊಂಡು ಯಾನ್ ಈ ವರ್ಷ ದಾವಾಲ ಮಂತಿ ಉಂಡಿನೇನು ಉಂಡೆ ತಿಂಡಿನೇನು ತಿಂಡೆ ಜಿತ್ತನೇನು ಜತ್ತೆ ಶಾಲೆಗೆ ಪೋಯೆ ಬಂಡೆ ಪೋಗ್ಲೆ ಬಂಡೆ ನಾನು ಪೋಯೆ ಪಿರಮಲ ಬಂಡೆ ಬಾಕಿ ಮಾಡಿ ಯಾಕೆ ಬತ್ತೆ ಅಂಚಾಯ ಬನ್ನಿ ಒಂಜಿ ವರ್ಷೋಡಿ ಆಡ ದಾದ ಮಲ್ತದೆ ಅಂತ ಬಂದ್ರೆ ನಂಗೆ ಸಾಧನೆ ಅಂತ ಮಾಡ್ಕೊಂಡು ನಂಗೆ ಸಂತೋಷ ಅವು ಇಜ್ಜಿನ ವರ್ಷದ ನಂಗೆ ಇಡೀ ತಿಂಗಳು ತಿಂಗಳು ಲೆಕ್ಕ ಮಾಡ್ಕೊಂಡು ಬೋಲೆ ಆಯ್ತಾ ಕೂಡಲ ತಿಂಗಳು ಕಂಟಿನ್ಯೂ ದಿನ ದುಂಬು ಹೋಗೋಡು ನಂಗೆ ವರ್ಷ ಬರೋಡು ಜೋಕುಲು ನಿಕ್ಕಲು ಶಾಲೆಡಿ ಯಾಡು ಈ ವರ್ಷ ಏತ್ ಕಲ್ತೆ ನೆನಪುದಿ ಒಂಜಿ ವರ್ಷ ಕಲ್ತದ್ದು ಪರೀಕ್ಷೆ ಆದ ಮನದನಿಕೆಂಡ ಒಮ್ಮ ಗೊತ್ತಿಲ್ಲ ನಮ್ಮ ಪರೀಕ್ಷೆಯಲ್ಲಿ ಕಿಚ್ಚೆ ಆಯ್ತು ಅಂಚಾಗಲ್ಲ ಅಂಚಾದ ಯುಗಾದಿಯಿಂದ ಪನ್ಪಿನವು ಕೇವಲ ಪ್ರಾಕೃತಿಕವಾಯಿನ ಯುಗಾದಿ ಅಂತ. ಪ್ರಾಕೃತಿಕವಾದ ಯುಗಾದಿ ತೂಪತ್ತ ಒಂಜಿ ಮರಕ್ಕುಲೆಡಿ ಇನಿ ಇತ್ತ ಈ ಪೊರ್ತುಗು ಪೋದು ತುಯ್ಯರಂದಾಂಡ ಇರೆ ಪೂರ ತಾಲೂಕು ಪೊಸ ಇರೆ ಬೈತು ಪೂರಾ ಜಾಗಕ್ಕೆ ಪೋಯರ್ ತೂರ್ನಲ ದುಂಬುದಲಕ್ಕೆ ಇತ್ತೆಚ್ಚಿ ಕಾಲ ಬದಲಾವಣೆ ಅವೇ ಜನವರಿಗೆ ಪೋದು ತುಳಿಗೆ ದುಂಬನಲ್ಲ ಚಲಿ ಮಣದಲ್ಲ ಚಲಿ ದಾದಲ್ಲ ವ್ಯತ್ಯಾಸ ಉಂಟ ಅವೇ ಈ ಟೈಮ್ ಮತ್ತು ತೊಲಿ ಪೆಲಕಾಯಿ ಪೆಲತ ಮರಕ್ಕೆ ಹೋಡ ಪೆಲಕಾಯಿ ಕುಕ್ಕುದ ಮರಟು ತುಂಡು ಕುಕ್ಕು ಕುಕ್ಕಾತು ಅಪ್ಪಣ ಮಾತಾ ಮರಕ್ಕುಲಿಲ್ಲ ಪೂ ಪೋದು ದಯ್ಯಾದ ಐಟು ಫಲ ಬರ್ಪುಣ ತಿಂಗಳು ಕಾಲ ಒಂದು ಈ ನಮ್ಮ ತುಳುವೇರಿನ ಹೊಸ ವರ್ಷ. ಈ ಹೊಸ ವರ್ಷ ನಮ್ಮ ಆಚರಣೆ ಮಾಡ್ಕೊಂಡು ಆ ಕ್ಯಾಲೆಂಡರ್ ತಿಂಗು ನೈಕ್ ದಾದ ಬುಧಾರ ಈ ಕ್ಯಾಲೆಂಡರ್ ತಿಂಗಳು ಕೊಂಚ ಬುಧಾರ ಉಂಟು ದಾದ ಈ ಜನವರಿ ಡಿಸೆಂಬರ್ ಮುಟ್ಟದ ತಿಂಗಳು ಒಂಜಿ ಬುಧಾರ ಉಂಟು ಗ್ರೆಗೋರಿಯನ್ ಬುಧಾರ ಆ ಕ್ಯಾಲೆಂಡರ್ಗೆ ಬುಧಾರ ಗ್ರೆಗೋರಿಯನ್ ಕ್ಯಾಲೆಂಡರ್. ಈ ಗ್ರೆಗೋರಿಯನ್ ಕ್ಯಾಲೆಂಡರ್ ಪನಪುಣೆ ಏರಿ ಗ್ರೆಗೋರಿಯನ್ ಪಂಡ ರೋಮದ ಒಂಜಿ ರಾಜಿ ಆಗ ಆನ ಊರದ ಜಾತ್ರೆಯಲ್ಲಿ ವ್ಯವಸ್ಥೆ ಮಲ್ಪರೆಗೋಸ್ಕರ ಆಯನನೇ ಪುದಾರ್ ಜೂಲಿಯಸ್ ಪನ್ಪುನ ಪುದಾರ್ ಜುಲೈ ಬೈದಿನಿ, ಅಗಸ್ಟಸ್ ಪನ್ಪುನ ರಾಜನ ಪುದಾರ್ ಅಗಸ್ಟಸ್ ಅಂದು ಬೈದಿನಿ. ಊರಿ ಊರಿನ ಪುದಾರಡ ಈ ಅಕ್ಲಕ್ಲಕ್ಲು ದೀವೊಂದು ಅಕಲಕಲ್ನ ಜಾತ್ರೆಯಲ್ಲಿ ಅನುಕೂಲ ಮಲ್ಪರೆಗೋಸ್ಕರ ದೀವೊಂದು ನಂಚಿತ್ರ ಕಾಲ ಅವು ಆದರಡು ದೀತಿರ್ಗೆಂಡ ಭೂಮಿ ತಿರ್ಕುನೆಂಚ ಅಂದು ತೂತು ಬಿದ ಹಿಡ್ದು ಭೂಮಿ ಬಿದ್ದ ಹಿಡ್ದು ತಿರ್ಕೊಂಡು ಸಮ ಉಲೈಡ್ದು ನಂಗದಲ್ಲ ಬದಲಾವಣೆ ಉಂಡ ಅಂದ್ಕೆಂಡ ಇಚ್ಚಿ ಆ ತಿಂಗಳದ ಆಧಾರಣ ದೀವೊಂದು ನಂಗೆ ದಾದಾ ಬದಲಾವಣೆ ತೂಯರೆ ತಿಗುಜಿ ಅಂಚಾದ ಅವು ಕೇವಲ ನಂಗೆ ಕ್ಯಾಲೆಂಡರ್ ತಿಂಗಳು ಇನ್ನು ನಮ್ಮ ನಿಜ ಹೊಸ ವರ್ಷ. ಹೊಸ ವರ್ಷಕ್ಕೆ ದಾದ ಮಾತ ಮಲ್ಪಡುದು ಮನ್ಪುಣೆ ನಿಕ್ಕುಲು ನಿರ್ಧಾರ ಮನ್ಪುಲೆ ಯಾಣ ಮನ್ಪುಜಿ ಆಂಡ ಖಂಡಿತವಾದಲ ಯಾಣ ಒಂಜಿ ವರ್ಷಡು ದಾದ ಮಾತ ಮಲ್ತದೆ ಅಂತ ಪಡೆದ ನೆನಪುಜಿದ್ದು ಈ ವರ್ಷ ದಾದ ಮಲ್ಪುಡು ಮನ್ಪುಣೆ ಒಂಜಿ ಆಲೋಚನೆ ಮಂತಾರಡ ಮಾತ್ರ ಈ ಹೊಸ ವರ್ಷ ಒಂಜಿ ಯಶಸ್ವಿ ಆದ ಮನ್ಪರ ಕಾರಣ. ಯುಗಾದಿ ಬಗ್ಗೆ ಪ್ರತ್ಯೇಕ ಹೆಚ್ಚ ಪಾತೇರಿಯನ್ನು ಬೊಕ್ಕ ಎಂಕಲ ಬಂಗಾಪು ನಿಕ್ಲೆಲ ಬಂಗಾಪು ಅಂಚಾದ ನಿಕ್ಲೆಗ್ ಏತ ಅರ್ಥ ಆಡಿ ಎಂಕ್ ತಿರಿಯುಜಿ ಆಡ ಕೆಲವು ಪ್ರಶ್ನೆಗಳೊಟ್ಟಿಗೆ ಆಡಿನ ಈ ಕೆಲಸ ಮುಗಿಪುವ. ಯಾಕಂದ್ರೆ ಯುಗ ಯುಗಗಳು ಕರೀತಾರೆ ಯುಗಾದಿ ಮರಳಿ ಬಂದಿದೆ ಅಂದ್ರೆ ಪತ್ತೆ ನಿಕ್ಲಿಕ್ಕೆ ಎಂದುಪ್ಪಾರೆ ಆ ಪತ್ತೆ ಬರ್ಪುಡು ನಿಕ್ಲೆ ಒರಿಯಲ ಪೂಜೆ ಎಂಕಲ ಬರ್ಪೂಜೆ ಮಲ್ಲಿ ಅಂಚದ ಯಾವ್ದಲ್ಲ ಪಣೇರ ಪೂಜೆ ನಾ ಸ್ವರಲ ಹಾಚ ಮಲ್ಲದ ಹಲೆಚ್ಚಿ ಅದೆಲ್ಲ ಗೊತ್ತಿದ್ರೆ ನಿಕ್ಲು ಮಂತ್ ಹೊರಡಂತೆ ಖುಷಿ ಇರ್ತದೆ. ಅಂಚಂದ್ರೆ ಈ ಯುಗ ಯುಗಗಳು ಕರೆದರು ಯುಗಾದಿ ಮಲೆ ಮರಳಿ ಬಂದಿದೆ ನಮ್ಮ ಪದ್ಯ ಏರು ಬರಿತಾನೆ ದರಾ ಬೇಂದ್ರೆ ಬರಿತಾನ ಪದ್ಯ. ಈ ಪದ್ಯೋಡು ಗುರುತನ ಅರ್ಥ ಹೆಚ್ಚಿನ ಏತು ಕಾಲ ಕರಿಂಡಲ ಯುಗಾದಿ ಪಿರಬೈದದೆ ಆಯ್ತ ಒಟ್ಟಿಗೆ ಬತ್ತಿನ ಸಂಪತ್ತು ಸಂತೋಷ ಅಂದರೆ ಮಾತ್ರ ನಮ್ಮ ದೆತ್ತು ನೋಡುವುದು ಬಣ್ಣದ ಬಂತೀರಿ. ಆ ಅರ್ಥೋಡೆ ಈ ವರ್ಷದ ನಮ್ಮ ಯುಗಾದಿ ಈತನೇಟ ಇತ್ತಿನ ಕೈಪೆ ಬೇವು ಬೆಲ್ಲ ತಿನ್ನದು ಯುಗಾದಿ ಆಚರಣೆ ಮನ್ಪಲೆ ನಮ್ಮಗಳು ಬೇವು ಲಜ್ಜಿ ಬೆಲ್ಲ ಲಜ್ಜಿ ಅಡಲ ದಾಲತ್ತು ನಂಡ ನಿಮ್ಮ ಬಾಯಿಡೇ ಒಂಜಿ ಚೀಪೆ ಪಾಚನ ಐಕ್ ಮರಾಠಿದ ಪನ್ಪೆರು ಗುಡ್ ಗುಡ್ ಕಾವು ಗುಡ್ ಗುಡ್ ಜೀವ ಅಂಚ ಬಾಯಿಡ್ ಎಡ್ಡೆ ಬಾತೆರ್ನಾಂಡ ಮಾತ್ರ ಅವು ಚೀಪೆ ಅಂಚಾದ ಈ ವರ್ಷ ನಿಕ್ಲು ನೆನಪುದಿವಡಾಯಿನಿ ಒಂತೆ ಪೆದಂಬು ಬರ್ಚಾಗಿನ ವಿಷಯಲೇನು ದೂರ ಮಂತದ್ದು ಎಡ್ಡೆ ವಿಷಯಲೇನು ಕಲ್ಪುಲಿ ಒಂಜಿ ಸಂಗತಿ ನಡತಂದಾಂಡ ಐನ್ ಐಕ್ ನಿರ್ಪುಣಿ ಅಂತಂದೆ ಎಡ್ಡೆ ವಿಷಯ ಮಿತ್ತಂತೆ ಕಿಬಿಗೊರ್ಲಿ ಅವೇ ಬೆಲ್ಲ ಕೈಪೆ ವಿಷಯ ತಿಂದಾರನ್ನಾಡ್ಲ ಐನು ಅವು ನಂಗೆ ಪಿದೈಡ್ ಬರೆಯಲ್ಲ ಕೈಪೆನ ನಿಂಗದು ಚೀಪೆನ ಕೋರಡು ನಾವು ಆ ಕೈಪೆ ವಿಷಯ ಉಂಡು ನಮ್ಮ ಬದುಕಡು ನೂದು ಬೇಜಾರು ಈ ವರ್ಷಡ್ ಎತ್ತೋ ನಂಗೆ ಬೇಜಾರು ಅದು ಎಕ್ಸಾಮ್ ಫೇಲ್ ಆದುಪ್ಪಾರು ಮಾರ್ಕ್ ಕಮ್ಮಿ ಆದಪ್ಪು ಅಮ್ಮಡ ಗೈಟ್ ನಡೆದು ಪೊಪ್ಪಣ ಬಾಯಿಡ್ ದಾದಾದ ನಡೆದು ತಂದಿಪ್ಪಾರು ದಾದಾನ ನಿಗಲು ತಪ್ಪು ಮಂತುಪ್ಪಾರು ಇನ್ನೇನು ಮಾತ್ರ ಬಿಡ್ತು ಯಾನ್ ಈ ವರ್ಷ ದಾದ ಎಟ್ಟೆ ಮಾಡ್ತೇನೆ ಆಲೋಚನೆ ಯಾನ್ ಊರಿಗೆ ಉಪಕಾರ ಮಾಡ್ತೇನಾ, ಯಾನ್ ದೇವಸ್ಥಾನ ಗೊತ್ತ ಬೇಲೆ ಮಾಡ್ತೇನಾ, ಈ ಸರ್ತಿ ಯಾನ್ ಯಕ್ಷಗಾನದ ವೇಷ ಮಾಡ್ತೇನಾ, ಯಾನ್ ಈ ಸರ್ತಿ ಒಂಜಿ ಜೋಕ್ಲೆಗ್ ದಾದ ಒಂಜಿ ಕಾರ್ಯಕ್ರಮ ಮಾಡ್ತೇನಾ, ಐದು ನೆನಪು ತೀತು ಒಂಜಿ ಪುಸ್ತಕಡು ಕೂಡ ಬರೆದಿ ಜೋಕುಲೆಗ್ ನೆನಪು ತೀವಡೈನಿ ನಿಕ್ಲೆಕ್ಲ ಇಲ್ಲಾಡು ಡೈರಿ ಬುಕ್ ಉಂಡ ಒಂಜಿ ಎಲ್ಲೇ 10 ರೂಪಾಯಿದ ಬುಕ್ ಅತ್ತೊಂಜಿ ಡೈ 200 ರೂಪಾಯಿ 200 ಪೇಜ್ ಡೈರಿ ಬುಕ್ ಆಡಿದ್ರೆ ದಿನ ದಿನ ಯಾನ್ ದಾದ ಮಾಡ್ತೇನೆ ಬರೆದಿ ಪರ್ಸನಲ್ ಡೈರಿ ಬರ್ತೇನೆ ನಿಕ್ಲೆ ನಿಕ್ಲ ಮೊಬೈಲ್ ನಿಂತು ಬೇತೆ ಪುರ್ಸೊತೆ ಇಜ್ಜಂತ ಐಕಾದ ಬರ್ಪುನಿ ಯಾನ್ ಈನಿತ ದಿನ ಇತ್ತೆ ಪನ್ಪುನಿ ನಿಕ್ಲು ಭಜನೆ ಜೋಕುಲು ಈನಿತ ದಿನ ಓಜೆ ಓಲು ಭಜನೆ ಮಾಡ್ತಾ ಬರೆದಿಲ್ಲ ಯಾನ್ ಎಲ್ಲದ ಈನಿತ ದಿನ ಓ ಭಜನೆ ಕಲ್ತೆ ನೆನಪುದಿಲ್ಲ ಐನು ಬರೆದಿದ್ದೀವಿ ಅಲ್ಲಿ ದಾಯಕಿಂದ ಎಲ್ಲ ಯಾನು ಪೂರ ಮುಗಿದದ್ದು ಯಾನ್ ಪಂಡೆ ಡಿಸೆಂಬರ್ 31 ಒಂದು 31 ಡಿಸೆಂಬರ್ ನಂಗೆ ಓಪನ್ ಬಂದು ತೂಪು ನೀನು ಬಿಸುತ್ತ ದುಂಗಾಣಿ ಕುಳಿತು ಯಾನ್ ಈ ವರ್ಷದ ಆಗಮತ ಮಂತೆ ಯಾನ್ ಇನ್ನಿತ ದಿನದ ಆಗಮತ ಮಲ್ತೆ ಓದುನಾಗ ನಂಗೆ ನಂಗೆ ಖುಷಿ ಆಗ ಯಾನ್ ಕರಿ ವರ್ಷದ ಆಗಮತ ಮಲ್ತೆ. ಈತನೇಟ ಆಯಿನ ಬುಡ್ಕ ನಳದುಂಬಗಾಂಡ ಮೂಲು ಇನ್ನೇನು ಮಾತೆ ಪಂಡಿನೇನು ಮಲ್ಪೂರ್ದು ಪನ್ಪುನಗ ಏಜ್ ಬೇಜಾರಪ್ಪನೆ ಕೈದೇರ್ಬೋಚಿ ಬೇಜಾರಿಜ್ಜಿ ನಿಕ್ಲು ದೇರ್ಚಿಜಾರಲ್ಲ ಅಂಡ ನಿಕ್ಲು ಮಲ್ಪೂರಡ ಮಾತ ಐಕೆ ಪನ್ಪುನಿ ಈ ವರ್ಷದ ಹೊಸ ವರ್ಷ ಎಂಚ ಆಚರಣೆ ಮಲ್ಪೊಡು ಖುಷಿಟ್ ಖುಷಿನು ಪಟ್ಟದು ತೆಲಿಕಿನ ಪಟ್ಟದು ನಮಲ ತೆಳುತ್ತೊಂದು ಬೊಕ್ಕೋರಿಗೆ ತೆಲಿಪಾದು ಐತ ಒಟ್ಟಿಗೆ ತೆಲಿಕೆ ನಲಿಕೆ ನಮ್ಮ ಯುಗಾದಿನ ಆಚರಣೆ ಮಲ್ಪುಗ ಡ್ಯಾನ್ಸ್ ಮಾಡ್ತದೆ ಗೌಜಿ ಮಲ್ಪುಲಿಂದ ಪಲ್ಲಿಂದ ಮಲ್ಪುಗ ಅಡ ಹೊಸ ವರ್ಷ ಎಂಚ ಪ್ರಾರಂಭ ಮಲ್ಪೊಡು ದೇವೇರನ ಸುಗಿತದು ದೇವೇರನ ನೆನೆತದು ಆ ಬಿಸು ಕನಿ ದೀದು ಬಿಸು ಕನಿ ನಿಕ್ಲೆ ಎಲ್ಲ ದೀಜಿಂದ ದೇವಸ್ಥಾನಕ್ಕೆ ಬರ್ತದೆ ಆನಿದ ದಿನ ಮಾತಿಲ್ಲ ಸಾಧ್ಯ ಅಣ್ಣ ಒಂಜಿಗಳಿಗೆ ಅಣ್ಣ ಮಂಜಿನಾಡಿ ದೇವೇರ ನಡೆ ಬರ್ತದೆ ದೇವೇರೆ ಎಂಕ್ಲಿಗೆ ಒಂಜಿ ವರ್ಷ ಶುಕೂಟು ಎಂಕ್ಲಿನ ಬದುಕಾಯರು ನಡದ ವರ್ಷ ಎಂಕ್ಲಿನ ಅಂಕಿನ ನಡಪಾಲೆ ಅಂತ ಪಡೆದು ಖುಷಿತ ಭಂಡಾರಡ ಅವುವೇ ನಂಗೆ ಈ ಹೊಸ ವರ್ಷದಲ್ಲಿ ಪ್ರಾರಂಭ ಗೊತ್ತಾಗತ್ತೆ ಬೊಕ ಎಚ್ಚ ಪಾತರ ಬೋಡ ಮೂಲು ಉರಿಯಾಗಲ ಇದ ಬಗ್ಗೆ ಆಸಕ್ತಿ ಬಿಡ್ದು ಕಿವಿಗೆ ಮೋಡೆ ಹಿಂಗು ತೋಚಿ ಅದು ಯಾನ್ ನನಲ ಕೂಡ ಎಂದಣ್ಣ ನಂಗೊಂತೆ ಸಮಯದ ಅಭಾವ ಉಂಡು ಕತೆ ಪಾತೆರೆ ಬೋಡ ಮಸ್ತ್ ಉಂಡು ನೇರ್ದು ನನ ದುಂಬಗ್ ಬಿಸು ಪಂಡದ ಬಿಸುತ ಬಗ್ಗೆ ನೀನಿ ಪಂಡೆ ನಾನು ಬಿಸುರ್ದು ಬೊಕ್ಕದ ಆಚರಣೆಲ್ಲ ಮಸ್ತ್ ಉಂಡು ಅದಕ್ಕೆಂದ ಬಿಸುರ್ದು ಪತ್ತನ ಆಚರಣೆ ಕರೀದು ನಾನು ಬೊಕ್ಕೊಂಜಿ ವರ್ಷ ಉಂಟು ಪಂಡ ಈ ಸುಕ್ಕಿ ತಿಂಗಳು ಉಂಟು ದಾದ ಮಾತ ಆಪುನು ಪನ್ಪುನೆದ ಬಗ್ಗೆ ಚೂರು ಮೊಬೈಲ್ ನಾಡದು ಬತ್ತಂಡಲ್ಲ ಬರ್ಪಿನ ಕಾರಣೇಟ್ ಫಸ್ಟ್ ಕೇನು ನೆನಕಡೆ 16 ತಿಂಗಳು ಪೂರ ಆ 16 ತಿಂಗಳು ದಾದ ಮಾತ ಆಪುನು ತುಳುವೇರ್ನ ಆಚರಣೆ ಹೋಗು ವಿಚಾರವು ಐತ ಬಗ್ಗೆ ನಾನು ಅವರ ನಮ್ಮ ತಿರಿಯೋಡು ಐಡು ತುಂಬಿ ಹಾನಿಕೆ ಒಂಜಿ ಲಾಸ್ಟ್ ಒಂಜಿ ಬೇಲೆ ಕೊರ್ಪೆ ಇನಿ ಆಯಿ ಬೊಕ್ಕ ಮಲ್ಲಕ್ಕಲು ಕೊರ್ಚಿ ಮೂಲು ಕುಲ್ದಿನ ದಯವಂತದ್ದು ಎಂಕ್ ಎಣ್ಣ ಯುಗದಿದ ಬಗ್ಗೆ ದಾದ ಚೂರಣ್ಣ ಬರೇದಾಣ ಕೊರುಡಿಕ್ಲಿ ಈತ ದಿನ ಯಾನ ಬಾತಿರ್ದ ದಾದ ಬರೆಯು ನೋಡ್ಚಿ ಎಂಕ್ ಎನ್ನ ಯುಗಾದಿದ ಬಗ್ಗೆ ದಾದ ಮಾತ ಗೊತ್ತು ನಾತೇನು ಬರೆದು ಕೊರ್ಲಿ ಯುಗಾದಿದ ಬಗ್ಗೆ ಜೋಕುಲ್ಲ ಅಂಚನೆ ಯುಗಾದಿ ಬಣ್ಣ ದಾದ ಅಂತ ಗೊತ್ತುಂಡ ಜೋಕ್ಲೇನು ಒಂಜಿ ಮಂಡೆ ಆಡ್ಯಾರ ನಿಕ್ಲೇಗೆ ದಾದ ಬರ್ಪುನ ಇನ್ನು ಬರೆಲಿ ಯುಗಾದಿ ಬಣ್ಣ ದಾದ ಇನ್ನು ಎಂಕು ಈ ಕಾರ್ಯಕ್ರಮ ದಾದ ಎಂಕ್ ಅರ್ಥ ಆಂಡ್ ಈ ಅರ್ಥ ಆಯ್ತು ನಾನು ಇಂಚ ಜೀವನಡು ನೆಕ್ ಬೋಂಡ ವ್ಯವಸ್ಥೆ ನಮ್ಮನೆ ಮಲ್ಪುಗ ಒಂಜಿ ಪ್ರಬಂಧದ ಲೆಕ್ಕ ಬರೆದು ಆ ಪ್ರಬಂಧ ನಿಕ್ಲಿ ಕೊರು ನಿಕ್ಲಿಗೆ ನಾನು ಈತು ಪಾತೆರ್ದು ಈತು ಎನ್ನ ಬಾಯಿ ಬಚ್ಚ ನಿಕ್ ದಾದಾ ನಿಕ್ಲೆ ಅರ್ಥ ಆಂಡ್ ನಿಂಗೆ ಗೊತ್ತಾವಡತ್ತ ಅಂಚಾದ ದಯವಂತದ್ದು ಮಾತಾ ಜೋಕುಲ್ಲ ಈ ಯುಗಾದಿದ ಬಗ್ಗೆ ನಿಕ್ಲು ದಾದ ತೆರಿಯೊಂಡರು ಐತ ಒಟ್ಟಿಗೆ ಎಂಕ್ ಈ ದಿನಡ್ ದಿನಡ್ದಿ ದಾದ ಮಾತ ಮಲ್ಪುವೆ ಐನು ಒಂಜಿ ಬರೆದು ಎಂಕ್ಲೆ ಕೊರು ನನ್ನ ದುಂಬುದ ಕಾರ್ಯಕ್ರಮಡು ನಮ್ಮ ತುಳುವೇರಿನ ಸಂಸ್ಕೃತಿ ವಾದಿ ನೋಡ್ದು ವಾದಿನ ಕೊಟ್ಟ ಹೆಚ್ಚಿನ ಮತ್ತು ಆಚರಣೆಗಳು ಬರ್ಪುನ ರೀತಿ ಐತ ಬಗ್ಗೆ ನಮ್ಮ ಪೊಲಬು ಮಲ್ಪುವ ಅದು ಇನಿತ ಈ ಯುಗಾದಿ ಏನಿದ್ದಾರೆ ಬುನಾದಿ ಬರ್ಪುನ ಕಾರ್ಯಕ್ರಮನು ಈ 4 ಪಾತ್ರದೊಟ್ಟಿಗೆ ಮುಗಿದಾಯ ಮತ್ತು ಬರು ಸ್ವಲ್ಪ ಏತರ್ಥ ಗೊತ್ತುಜಿ ಅಂಚಾದ ನನ್ನ ನಮ್ಮ ಅಗಪುನ ದುಂಬು ಈ ವಿಷಯ ನೆನಪುದೀಲೆ ಓ ಮಾತ ಪುಂತೆ ಓ ಮಾತ ನಿಕ್ಲು ಮಲ್ಪೋಡು ನೆತ್ತ ಬಗ್ಗೆ ಪೊಲಬುನ ದೀವಲ್ಲೆ ನೆತ್ತ ಒಟ್ಟಿಗೆ ಇನಿತ ವಿಶೇಷವಾದ ನಮ್ಮ ಕೊಳಕೆ ಬಾಯಿ ಬಂದು ನಾಗ ಬ್ರಹ್ಮದ ಕ್ಷೇತ್ರ ಉಂಟು ಬೆರ್ಮೇರ್ನ ಬಗ್ಗೆ ಮಾತಾಡ ನಾಗಬ್ರಹ್ಮೇರ್ನ ಕ್ಷೇತ್ರ ನಾವು ನಮ್ಮ ಮಂಜನಾಡಿನ ಬೆಮ್ಮೇರಿನ ಆಲಯ ಇತ್ತಲ್ಲ ಕೊಳಕೆ ಬೈಲ್ದ ಅಲ್ಪ ಒಂಜಿ ಕಾರ್ಯಕ್ರಮ ನಡಪೆರುಂಡು ಮಾತ್ರ ಎಲ್ಲ ಹೇಳಿಕೆ ಕೊಡ್ತೇವೆ ಅಡೆಗ್ಲ ಬರುಡು ಆಯ್ತು ಒಟ್ಟಿಗೆ ನಂಗೆ ಒಟ್ಟಿಗೆ ಈತನ ಚಂದ್ರ ಮಾತಿರಲ್ಲ ನಿಕ್ಲೆ ಇಲ್ಲ ಎಂಕ್ ಈತನೇಟ ಕೆಬಿನ ಒಂಚೂರು ಇಂಚಿ ಜನ ಮೋಣೆ ಹಂಗ ತೂತಾರೆ ಅದು ಕೆಬಿ ಓಪನ್ ಇತ್ತು ಗೊತ್ತು ಜನ ಹಿಂಗೆ ಮೋಣೆ ಹಂಗ ಎನ್ನ ಒಂಚಿ ತೂತಾರಂತ ಆತ ಕಾಣಲ್ಲ ನಿಕ್ಲೆ ದೂರ ಏನಂತೀರ ತಾಟಿ ಬಿಟ್ಟು ಯಾಕೆ ಸೌಮ್ಯ ಸಂದಾಗಿಲ್ಲ ನನ್ನ ಕೆಲವು ಪ್ರಶ್ನೆಗಳಿಗೆ ಏನಾರ ಅಂತ ಈತು ಪಾತ್ರೆ ಒಂದು ಪ್ರಶ್ನೆ ಇಲ್ಲ ಅವಡೆ ಕೇರಳ ಚಂದ್ರಮಾನದ ಲೆಕ್ಕಡು ನಣ ಬರ್ತೀನಿ ಎಲ್ಲದ ತಿಂಗಳು ಉರಿ ಲೆಕ್ಕ ತುಂದು ಬಂಡ ಜನ ಏರಿ ಪ್ರೈಸ್ ಬರ್ತೀನಿ ಮಾಡಿ ಲಪ್ಪ ಕೈದಿರ್ಪುಡು ಖಾಲಿ ಕುಳುನು ಕೈ ಮೈ ಬಂಡ ಹೆಂಗೆ ಗೊತ್ತಾಗ ಚೈತ್ರ ಮಾಸ ಓಕೆ ಒಂಜ ಎರಡನೇ ಜನವರಿ ಫೆಬ್ರವರಿ ಮನದ ತಿಂಗಳು ಈ ಕ್ಯಾಲೆಂಡರ್ ದಾದಪ್ತಾರೆ ಫೋನ್ ಗೆಗ್ರು ಅವು ಬರ್ತದೆ ಹಂಗಲ್ಲ ಕಂಗರ್ಸಿ ಯಾರು ಒಗಟು ಗುರ್ತು ಎತ್ತುಂಜಿ ಶಬ್ದ ಬೇಕು. ಜಾನ್ವರಿ ಹೆಂಗಿರಿ ಗೊತ್ತುಜಾ? ಗ್ರೆಗೋರಿಯನ್ ಅವೆಲ್ಲ ಕೇಂದ್ರ ಬರಲಿ ಜನ ಗರಗರ ಮಾಡೋರ್ಚಿ ಕತ್ತಜಿಂದ ಇಂಗ್ಲೀಷ್ ಕ್ಯಾಲೆಂಡರ್ ಬಂದು ಬಿಡಲಿ. ಅಣ್ಣ ಗ್ರೆಗೋರಿಯನ್ ಅನ್ನೋ ಶಬ್ದ ನೆನಪಿದೆ. ತುಳುವ ಕ್ಯಾಲೆಂಡರ್ ಬರ್ಪುನ ಸುರುತ ತಿಂಗಳು ತುಣಿ ಕಂಡದ ಪಾಕು ನಿಗಲೇ ಪ್ರೈಸ್ ಇತ್ತು. ನೇರ ಪ್ರೈಸ್ ಕೊಟ್ಟು ನಿಜ ಪೂರ ಗುಂಪಿನಲ್ಲಿ ಗೋವಿಂದ ಬಂತು ಇಲ್ಲ. ಎಂಕ್ಲೆ ಚಾಕ್ಲೇಟ್ ನಿಗ್ಲೆ ಕೊರ್ಪುನೆ ಎಂಕೆ. ನಮ್ಮ ಹೊಸ ವರ್ಷಡು ನಮ್ಮ ಮಲ್ಪಡಾಯಿ ಚಿತ್ನ ತುಳುವೇರು ನಮ್ಮ ದಾದ ದೀಪಿ ಅನನ್ಯ ಹೋಗಿದ್ದ ಪ್ರೈಸ್ ಬಿಜು ಬ್ಯಾಂಕ್ ಬಕ್ಕದಾದ ಏನು ಇಲ್ಲದಕ್ಕೆ ಏನೇ ಹೆಚ್ಚಿನ ಉಳಿದರೆ ನಿಂಗೆ ಗೊತ್ತಾಗುತ್ತೆ. ಬೆಮ್ಮೆ ನಮಗೆ ಅನ್ಕೊಂಡೆ ಆ ಬೆಮ್ಮೆಯನ್ನ ಶಬ್ದವು ಮೂಲ ಶಬ್ದವು ಬಣ್ಣಿಯಾನ ಅವು ಅರ್ಧ ಬರ್ತವೆ. ಅವು ಜೊತೆಗೆ ಎರಡು ಚಾಕ್ಲೇಟ್ ಅರಣ್ಯದು ಒಂಜಿ ತನ್ವಿ ಒಂಜಿ ಮುಗಿರಿ. ಓಕೆ, ನಾನು ಎಚ್ಚರಿಕೆ ಬಿಡಿಪಾವಸಿ ಈತು ಮಾತ್ರ ಕೇಟಿ ಕೊರತು ತುಳುನಾಡದ ಬೆಮ್ಮೆರೇರು ಚಂದ್ರಮಾನ ಯುಗಾದಿ ಬಣ್ಣದಾದ ಸೌರಮಾನ ಯುಗಾದಿ ಬಣ್ಣದಾದ ತುಳುವೇರ್ನ ತಿಂಗೋಲು ಬಣ್ಣದಾದ ತುಳು ಆಚರಣೆಯಲ್ಲಿ ಹೂ ಮಾತ ಬರ್ಪುಡು ಈತ ವಿಷಯದಲ್ಲಿ ಅನಿಸತ್ತೆ ಪಂತೆ. ನೆಕ್ಸ್ಟ್ ಡೇಟ್ ಹೂ ಮಾತ ಕನ್ಪೈನಲ್ಲಿ ಹಾಕುದಿಲ್ಲ. ಈತ ಜನ ಚಾಕ್ಲೇಟ್ ಕೊರ್ಪುನ ವ್ಯವಸ್ಥೆ ಮಾಡ್ತಾರ ಬನ್ನಿ ದುಮ್ಮನೆ ಜೋರಾಗಿ ಬನ್ನಿ ತುಂಬರಿ. ಹಾಂ ತನ್ನಿ ಬನ್ನಿ. ನೆಕ್ಸ್ಟ್ ಅನನ್ಯ ಜವಳಿ ತೆತ್ತಿನ ತುಂಬಾರು ಶೈಲೇಶ್. ಅಚ್ಚಾ ಇಡೆಗ್ ಇನ್ನಿತ ಜೋಕ್ಲಿಗೆ ಮಾತ್ರ.